ಜೇರಿ ಪಪ್ಪನ ಪಪ್ಪ ಆನ ಪಪ್ಪ ಆರಾಧನೆ ಮಂತ್ ಹೋಯ್ತಾನ ಅಂದು ಪನ್ಪುನ ಒಂದು ವಿಷಯ ಇತ್ತದೆ ಅನ್ನದೇ ಸಾಧಾರಣ ಐತಿಂಕ್ಲ ಅಷ್ಟಮಂಗಲ 2 ಸಲ ಆಂಡೆ ದುಂಬುಗಾರ 625 ವರ್ಷ ಅಂತ ಹೋಗಿ ಬರ್ತಂಡೆ ಅದಕ್ಕೆ ಮೂರನೇ ಇಟ್ಟು ಹೊರದೀನ ಅಬ್ಬದು ಇದು ಅದನ್ನಾಗ ಇತ್ತಿಂಕ್ಲ ಪೂರ್ಣವಾದ ಆರಾಧನೆ ಮಂತೋಲ 180 ವರ್ಷ ಆನಂದ ಬರ್ತಂಡೆ ಅವ ಎನ್ನ ಜೀವನ ಅರ್ಥ ನೆಂಚಿನ ಘಟನೆ ಅಲ್ಲ ಅಪ್ಪ ಇಟ್ಟು ಪ್ರಾರ್ಥನೆ ಮಂತೆ ಅಪ್ಪ ಇಂಕೊಂಜಿ ಸಂತಾನ ಭಾಗ್ಯ ಒಂಜಿ ಕೊರಡು ಆಂಡದು നമ്മുടെ മദ്മത 4 ವರ್ಷ ജ്യോതിഷർക്ക് ഏനക സമസ്യ 2 ಜನಕ್ಕಲ ಇಜ್ಜಿ ಬೇತವುಳ ಸಮಸ್ಯೆಗಳು ಇಜ್ಜಿ ಅಪ್ಪಗಣಕ್ಕೆ ಏನು ಉಂಡಾಂಡು അറിയാപ്പണ വേണ്ടത് ಅದೇ ರೀತಿ ಅವ ಇಂಕೆ ಕೇನುಂಡ ಏನು ದೇವಸ್ಥಾನ ಪೂರ ಪೋತೆ ಮಲ್ಲ ಇಂಕೆ ಒಂದು ಆತಿಜಿ ಅಂದ್ರೆ ಈಡನೆ ಕೇನಿಜಿ ಇತ್ತೆ ಈಡ ಕೇನೊಂದುಲ್ಲ ಅಪ್ಪ ಇಂಕೊಂಜಿ ದೇವಸ್ಥಾನ ಅಂತ ಕೊರುವಾರ ಅಂದ್ ಅಪ್ಪ ಆ ಒಂಜಿ ಇಂಕೆ ಶನ ಇಂಚಿನ ಅನ್ನೋದು ಗೊತ್ತಿಜ್ಜಿ ಆ ಪುಣ್ಯವನ್ನು ತೋಜಿ ಬರ್ತಂದು ಅದೇ ರೀತಿ ಒಂಜಿ ತಿಂಗಳ ಕರೀದನಗೆ ಆಲೆ ಪಂಡಾಲೆ ಧರ್ಮಪತ್ನಿ ಪಂಡಾಲೆ ಕುಂತಂಡು ತೊಂದರೆ ಅದಕ್ಕೆ ಆಸ್ಪತ್ರೆ പോയ ಹೋದಾನ ಸಕ್ಸಸ್ ಅಂತ ಬಂದೇರು ಅಪ್ಪ ಆಯುರ್ದಾವತ್ತು ಆ ಒಂದು ಅಪ್ಪನ ಸಾನ್ನಿಧ್ಯ ಬಲ ಉಂಟು ನಿಂಗೆ ಕೈಟು ಗೊತ್ತಾ ನಮಸ್ಕಾರ ಮಾತ್ರೆಗಳ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತಿನೆಲ್ಲ ಮೋಕಿಡೆತ್ಕೊಂಡಲ್ಲ ಬಂದ ಕರಿನ ಮೂಜಿ ಎಪಿಸೋಡ್ ಆದ ನಮ್ಮ ನೇಮಿರಾಜನ ದೈವ ಚಾಕ್ರಿದ ಬಗೆಡು 6 ಮನ್ಪುನಂಜಿನ ಮಡಿವಾಳ ವೃತ್ತಿದ ಬಗೆಡು ಅಂಜಾತ ಪಾತ್ರಂದು ಬತ್ತ ಮೂಜಿ ಎಪಿಸೋಡ್ನ ಮೂಜಿ ಎಗ್ಗೇನು ನಮ್ಮ ಮುಗಿತದೆ 4ನೇ ಎಗ್ಗೆ ಹೊಸತೊಂಜಿ ಎಗ್ಗೇನು ಶುರು ಮಂತೊಂದಲ್ಲ ಅವೇ 6ನವೇ ಜಾಗೇಡು 6ನ ಬದಿರಕ್ಕದ ಕರ್ಂಬಿಲ ಪನ್ಪುನಂಜಿನ ಜಾಗೇಡು 6 ಆರಾಧನೆ ಮಂತೊಂದು ಪುನಂಜಿನ ಒಂಜಿ ಶಕ್ತಿ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಒಂಜಿ ಶಕ್ತಿ ಪ್ರತಿ ಗಳಿಗೆಡ್ಲಾರ ಪನೊಂದುಪ್ಪೆರು ಎನ್ನ ಆ ಒಂಜಿ ಯಶಸ್ಸುಗು ಯಾನ ಮಂತೊಂದು ಪುನಂಜಿನ ಬೇಲೆಗೆ ಮುಲ್ಪದ ಅಮ್ಮನೆ ಮುಲ್ಪದ ದುರ್ಗಾ ಪರಮೇಶ್ವರಿ ಅಪ್ಪನೆ ಎಂಕ್ ಸಾಧಿತೋ ಜಾದನೆ ಪನ್ಪಂಜಿನ ವಿಚಾರ ಅವಾಗ ಆರೆಗೆ ಮಾತ್ರ ಅತ್ತಂದೆ ನಂಬು ನಕ್ಲೆಗೆ ಆ ರೀತಿ ಅದು ಇಂಬು ಕೊರೊಂದುಲ್ಲೇರು ಆ ರೀತಿ ಅದು ಕಾರ್ಣಿಕ ಮೆರೆ ಒಂದುಲ್ಲೇರು ಪನ್ಪಂಜಿನ ವಿಷಯ ಎಲ್ಲ ನಿಗಲದುಂಬು ಏನು ದಿಯೋಳು ಅಂಡದು ಈ ಒಂಜಿ ಎಗ್ಗೇನು ಶುರು ಮಂತಂದುಲ್ಲೆ ಈ ಒಂಜಿ ವಿಚಾರನ ಮಾತಿರ್ಲ ಪೂರ್ತಿ ಅದು ತೋಡು ಅಂಜನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದನಕ್ಲು ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪೊಡು ಎಡ್ಡೆ ಮದೆತ್ತ ಎಡ್ಡೆ ವಿಚಾರಲೇನು ನಿಕ್ಲೆ ತೋಜವನಂಜಿನ ಪ್ರಯತ್ನನು ನಮ್ಮ ಪಡ್ಪಿನ ಚಾನಲ್ದ ಮುಖಾಂತರ ನಿಕ್ಲೆಗೆ ನಂಕ್ಲು ಒಂಜಿ ಪ್ರಯತ್ನದ ಮುಖಾಂತರ ತೆರಿಪಂದುಲ್ಲ ಅವಾಗ ಇನಿತ ವಿಚಾರ ಎಂಚಿನ ಅನ್ಪುಣ ವಿಷಯ ಒಂಜಿ ತೂಪನೆಗೆ ತುಂಬು ನಿಕ್ಲೊಂಜಿ ಭಿನ್ನಯ ಲೈಕ್ ಉಪ್ಪಾಡು ಒಂಜಿ ಇಷ್ಟ ಆದಿತ್ತಂದನ ನಿಕ್ಲೊಂಜಿ ಲೈಕ್ ಕೊರಡು ಅಂಜಿನ ವಿಡಿಯೋನ ಮಾತೆಲ್ಲ ಪೂರ್ತಿ ತೂಗೋಡುನಲ್ಲ ಕೇಳೊಂದು ಪೊಯ್ ವಿಷಯದ ನೇಮಿರಾಜನ ಈರ್ನ ಈ ಒಂಜಿ ಸಾನ್ನಿಧ್ಯ ಈ ಒಂದು ಆರಾಧನೆ ಮಂದು ಪುನಂಜನ ಶಕ್ತಿ ದುರ್ಗಾ ಪರಮೇಶ್ವರಿ ಅಪ್ಪೆ ಆಗ ಮುಲ್ತ ಸಾನ್ನಿಧ್ಯ ಎಂಚ ಅನ್ಪುಣ ವಿಚಾರ ಏನಕ್ಕೆ ಏನೋದಲ್ಲೇ ಅವು ಎಂಚ ಯಾಪರ್ದು ಈ ಒಂದು ಆರಾಧನೆ ಮಾಡ್ತಾರೆ ಸುರು ಮುಲ್ಪ ಎಂಜಿ ಸಾನ್ನಿಧ್ಯ ಶುರು ಅನ್ನೋದು ಪನುಲ್ಯ ಸುರೂಕಾದ ಅಪ್ಪಗೆ ದುರ್ಗಾಪರಮೇಶ್ವರಿ ಭದ್ರಕಾಳಿ ಅನ್ನಪೂರ್ಣೇಶ್ವರ ಅಪ್ಪಗೆ ಕೈವಂದನ ಮಂತೊಂದಲ್ಲ ಈ ಜಾಗತನ ಮಾರನ ಹುಲಿಗಳ ಭೈರವಗಳ ಕೈವಂದನ ಮಂತೊಂದು ಮತ್ತೊಂದಲ್ಲಿ ಪಣಪುಣ್ಣನ ತೆರೆದೋ ತೆರೆದಿತ್ತನ ತಪ್ಪು ಮಣ್ಣಿ ಸವಡು ಮಾಡೋದು ಅಪ್ಪಡಕ್ಕೆ ಏನೊಂದಿಲ್ಲ ಇನ್ನು ಸುರೂಕಾದ ಹೊಂಡ ಎನ್ನ ಅಜ್ಜೇರಿ ಪಪ್ಪನ ಪಪ್ಪ ಆನ ಪಪ್ಪ ಆರಾಧನೆ ಮಂತ್ ಹೋಯ್ತಾನ ಅಂದು ಪನ್ಪುನ ಒಂದು ವಿಷಯ ಇತ್ತದೆ ಅನ್ನದೇ ಸಾಧಾರಣ ಐತಿಂಕ್ಲ ಅಷ್ಟಮಂಗಲ 2 ಸಲ ಆಂಡೆ ದುಂಬುಗಾರ 625 ವರ್ಷ ಅಂತ ಹೋಗಿ ಬರ್ತಂಡೆ ಅದಕ್ಕೆ ಮೂರನೇ ಇಟ್ಟು ಹೊರದೀನ ಅಬ್ಬದು ಇದು ಅದನ್ನಾಗ ಇತ್ತಿಂಕ್ಲ ಪೂರ್ಣವಾದ ಆರಾಧನೆ ಮಂತೋಲ 180 ವರ್ಷ ಆನಂದ ಬರ್ತಂಡೆ 180 ಪರಂಪರೆ ಪೂರ್ಣವಾದ ಆರಾಧನೆ ಮರ ದೇಬೇರು ತಿಕ್ಕಿದ 625 ವರ್ಷ ಅದಕ್ಕೆ ಈ ದೇಬೇರು ಈ ಭೂಮಿಯಲ್ಲಿ ಉಂಡು ತೋಜಿದು ಬರ್ತಂಡೆ ಎಂಕನ ಪರಂಪರೆ ಆರಾಧನೆ ಅಂತ ಹೋಗ್ತಾನು 128 ವರ್ಷ ಅಂದು ಬರ್ತನು ಬಂದೆ ಅಜ್ಜರ್ನ ಪಪ್ಪ ಆನ ಮಲ್ಲ ಅಜ್ಜರ್ ಮಂತ ಹೋಯ್ತಾ ಇರೋದು ಅಪ್ಪ ಆನೆದ ಕಾಲೊಂದು ಎಲ್ಲಿ 6 ಭೂಮಿಗೆ ಬತ್ತನೆ ಇಡೆಗೆ ಎಂಕ್ಲ ಮೂಲ ಭೂಮಿ ಬೇತ ಇತ್ತಂಡೆ ಅಜ್ಜನ ಆ ಕಾಲಾಡು ಅರಸನಕ್ಲೆ ಕಾಲಾಡು ಆಯ್ದಕ್ಕೆ ಎಂಕ್ಲಿಗೆ ಇಂಚಿ ಬತ್ತನೆ ಭತ್ತದ ಅನಗ ತೀರ್ಥ ಎಂಕ್ಲ ಭೂಮಿದಂತ ತೀರ್ಥ ಗುಂಜಿ ಎಲ್ಲಿ ಇಲ್ಲ ಮಂತ ಅಜ್ಜ ಪಪ್ಪನಕ್ಲ ತುಂಬ ಕಾಲಾಡು ಇಲ್ಲ ಮಂತೇರು ಇಲ್ಲ ಮಂತದ ಒಂದು ಮಣ್ಣದ ತುತ್ತನ ಮಣ್ಣಾಗ ಈ ಮೂರ್ತಿ ತಿಕ್ಕನದ ಮಣ್ಣದಟ್ಟಿ ಮಣ್ಣದಟ್ಟು ದುರ್ಗಾ ಮಾತಪ್ಪನ ಮೂರ್ತಿ ತಿಕ್ಕಂಡು ಅಯ್ಯನ್ ತೆಗೆದು ಆರಾಧನೆ ಇಂಚ ಮಣ್ಪೊಂದು ಗೊತ್ತಿದ್ದ ಇಲ್ಲದಲ್ಲ ತೆಗೆದು ಪೂಜೆ ಮಂತ ಹೋಯ್ತಾರು ಅಕ್ಕಳು ಉನ್ನತ ಮಟ್ಟಕ್ಕೆ ಬರೋಂದು ಬರ್ತೇರು ಪೂಜೆ ಮಂತಲಕ್ಕನ ಉನ್ನತ ಮಟ್ಟ ಬರ್ತೇರು ಅಂಚನ ಭೂಮಿ ಕಾರ್ಯಗಳು ಯಾರೇ ತಿಕ್ಕಂಡು ಅಪ್ಪ ದುಂಬುದಾರ ಭೂಮಿ ಇಜ್ಜಾಂಡು ಬುಕ್ಕ ಭೂಮಿ ಕಾಲ ರಾಜರ್ನತ್ತೊಂದು ಸರ್ಕಾರದ ವಿಷಯ ಆಮೇಲೆ ಕಾಲದ ಕೃಷಿ ಭೂಮಿ ಅದು ಒಂದು ಸಾಮರ್ಥ್ಯಕ್ಕೆ ನಕ್ಕದೆ ಅಪ್ಪ ಇನ್ನು ಮಂತೊಂದು ಬತ್ತೇರ ಪರಿವರ್ತಕ್ಕೆ ಅಂತ ಬರ್ತೇವೆ ಭೂಮಿನ ಮಣ್ಣ ಉಕ್ಕದ ಪೂರ ಕೃಷಿ ಭೂಮಿ ಅಂತಂದಿರು ಫಲವತ್ತಾಯಿನ ಭೂಮಿ ಅಂತಂದಿರು ಅವ್ರಿಗೆ ಉದ್ಯೋಗ ತಿಕ್ಕದೆ ಅವ್ರಿಗೆ ಬ್ರಿಟಿಷ್ ಸರ್ಕಾರದ ಮಿಲಿಟರಿ ಇತ್ತೇರು ಅವರಿಗೆ ಎನ್ನಜ್ಜರು ಆರ್ನ ಪೊಪ್ಪಲ ಇತ್ತೇರೊಂದುಂಡು
ಐದಕ್ಕ ಕಾಲಾಂತರ ಹಣ್ಣು ಬಿಡ್ತಾರೆ ಅದಕ್ಕೆ ಮಗಕ್ಕೆ ತಿಕ್ಕಂಡು ದಾಂಡ ದುಂಬು ಅಂತ ಬಂಡ ಇಲ್ಲದೊಳ ಒಂಜಿ ಬಾಲೆ ಆನ ಬಾಲೆ ಎತ್ತರ ಬೆತ್ತೊಂದು ಬೋಂದಿತ್ತಾರೆ ಬ್ರಿಟಿಷ್ ಕಾರಾಡು ಮಿಲಿಟರಿ ಸೇರಿದ ಸೈನಿಕ ಬೆತ್ತ ಬೋಂದಿತ್ತಾರೆ ಅಂಚೆ ತಾರೆ ತಿಕ್ಕದಿತ್ತು ಅಂಚೆ ಸುಮಾರು ವರ್ಷ ಕಾಲ ಊಟ ಮಾಡ್ತಾರೆ ಅಂಚೆ ಒಂಜಿ ಯುದ್ಧ ಕಾಲಡ ಅರೆಗೆ ಮೊರಂಪು ಗೊಂಜಿ ಬೆಡಿದಾಗಂಡು ಐದು ಕಾರು ಬುಡ್ದು ಬಾಡದು ಬರ್ತದೆ ಯುದ್ಧ ಸಮಯ ಸುಮಾರು ವರ್ಷ ಇರ್ತದೆ ಮುಖಾದನಗ ಮುಲ್ಪ ಆತನಗ ರಾಜಾಡಳಿತ ನೋಡ್ತಾ ಇತ್ತಂడి ಮಾಯಿಪಾಡಿದಾಗಲೇ ರಾಜಾಡಳಿತ ನೋಡ್ತಾ ಇತ್ತಂడి ಆ ಟೈಮ್ ಸಮಯಡ್ ಮೆಕ್ಕಳಿಗೆ ಒಂಜಿ ಒಂಜಿ 4 ಜನ ಗುತ್ತುವಾಗದಕ್ಕಲ ಮಾಂತಲ್ಲ ಇತ್ತದ ಅಪ್ಪ ಅಜ್ಜನ ಬುದರ್ ಕೇಕೆ ಧೂಮಾಂದ್ ಕೊರಗ ಕರಿಂಬಿಲ ಕೊರಗ ನಮಗೆ ಧೂಮಾಂದ್ ಕೇಕೆ ಧೂಮಾಂದ್ ಇತ್ತಾನೆ ಕೊರಗ ಕೊರಗ ನಮಗೆ ಧೂಮಾಂದ್ ಅಂಚ ಅವು ಪುದರ್ ಮಾಡೋದು ಕರಿಂಬಿಲ ಕೊರಗ ಧೂಮಾಂದ್ ಇತ್ತಾನೆ ಕೇಕೆ ಧೂಮಾಂದ್ ಇತ್ತು ಅಪ್ಪ ಒಂಜಿ ಪ್ರತಿ ದುಂಬದಾಂಡ ಆಡಳಿತ ಅಂಚ ಇತ್ತಂದು ಅಪ್ಪ ಅದಕ್ಕೆ 5 ಜನ ಸೇರ್ದು ಮೆಕ್ಕಳಿಂದ 5 ಜನ ಸೇರ್ದು ಪಂಚಾಯತ್ ಕಟ್ಟ ಅಪ್ಪ ಪಂಚಾಯತ್ ಮಾಡೋದು ಇಜ್ಜಾಂಡ್ ಪಂಚಾಯತ್ ಕಟ್ಟ ಕೊಳ್ಳುದು ಮೆಕ್ಕಳು ತೀರ್ಮಾನ ಮಾಡ್ಕೊಂಡು ಆ ಕರಿಂಬಿಲ ಪವರ್ ಇತ್ತು ನಂಚೆ ಈ ಸಾನ್ನಿಧ್ಯ ಜಾಗ ಪವರ್ ಇತ್ತು ನಾವು ಅಪ್ಪನ ಸಾನ್ನಿಧ್ಯ ಇತ್ತಿನಿ ತುಂಬೆ ಅಂಚ ಹೋಗ ಮುಲ್ಪದ ಉಳ್ಳಾಳ್ತ ಬೆಳಲ ಗ್ರಾಮದ ಉಳ್ಳಾಯಿಡಿ ಒಂಜಿ ಆಡಳಿತ ಮಾಡ್ಕೊಂಡು ಅಂಚೆನೆಲ್ಲ ಸುಮಾರು ಸೆಟ್ರ್ ಇತ್ತಾರೆ ಕಡೆ ಮುಂಚೆ ಅಕ್ಲ ತಿಳ್ತಿರಿತ್ತ ಮಾತ್ರ ಈ ಅಕ್ಲ ತಿಳ್ದಾಂಡಿತ್ತ ಅಪ್ಪ ಒಂಜಿ ಗೌರವ ಸ್ಥಾನ ಇರ್ತದೆ ಆಡಳಿತ ಕೊಡೋಣ ಅಂತ ಇತ್ತೇವೆ ಐದು ಬುಕ್ಕ ಮೇಕ್ಳಿಗೆ ಮುಂದೆ ಉನ್ನತ ಮಟ್ಟವನ್ನು ದಾಲಂಜಿ ಪೂಜೆ ಕಾರ್ಯಗಳು ಮನ್ಪೂರ್ವಂಟದ್ದು ನವರಾತ್ರಿ ಪೂಜೆ ಶುರು ಅಂತ ಇತ್ತೇವೆ ದುಂಬು 10 ದಿನ ನವರಾತ್ರಿ ವಿಜೃಂಭಣೆ ತಾಳ ಮದ್ದಲೇಡಿ ಮಾಕೆ ವ್ಯವಸ್ಥೆ ಪೂರ ನಡ್ತೊಂದಿತ್ತೇನೆ ಆಡಂಬರ ಪೂರ್ಣವಾದ ಆಡಂಬರ ಅನ್ನಪೂರ್ಣ ಹೆಸರು ತಾಳ ಹಾಡ ಇತ್ತನಂಚಿನ ಜಾಗ ಅಂದು ಪ್ರತಿ ದಿನಲ ಅನ್ನದಾನ ನಡ್ತೊಂದು ಅಂತ ವ್ಯವಸ್ಥೆ ನಡ್ತೊಂದಿತ್ತೇನೆ 180 ವರ್ಷದ ಒಟ್ಟಲ ಸಾಧಾರಣ ಅಜ್ಜರು ತೀರ್ದಿತ್ತ 45 ವರ್ಷ ಆಂಡ್ 45 ವರ್ಷ ತುಂಬೂಟ ನಡ್ತದಿತ್ತಾನೆ ಐದಕ್ಕೆ ಜೋಕನ ಕಾಲ ಬಂದಾಗ ಆತು ವಿಜೃಂಭಣೆ ನಡ್ತಾರ ಆ ಪೂಜೆ ಕಷ್ಟಾಪುನು ವನ್ನಾನೆ ಐನು ಅಂತ ಕಮ್ಮಿ ಅಂತಾರೆ 5 ದಿನಕ್ಕೆ ಅಂತಾರೆ 5 ದಿನಕ್ಕೆ ಮಂತಾನೆ ಒಂತ ಸಾಲ ಇತ್ತಂడి ಅವು ಅಂತ ಪರಿವರ್ತನೆ ಮಾಂತಲ ಜೋಕ್ಳು ಮುಳು ಒಂಜೇ ಕೂಡು ಕುಟುಂಬ ಒಂದು ದುಂಬು 4 ಗಂಟೆ ಲಕ್ಕದ ಹರಿ ಕಡೆ ನಿಂತು ನಿಜನ ಕುಟುಂಬ ಒಂದು ಕೂಡು ಕುಟುಂಬ ಇತ್ತಾನೆ ಮುಖ ಒಂಜಿ ಮಾಂತಲ ಮದ್ಮೆ ಊರ ಕಾರ್ಯಗಳು ಆಯ್ನದಕ್ಕ ಜೋಕ್ಳು ಅಂತ ಒಂದಕ್ಕ ಉರಿಯ ಉದ್ಯೋಗ ಪಿದೆ ದಿಕ್ಕನು ಕುಡ್ಲಡ ಮಾತ ಉದ್ಯೋಗ ಅದನ್ನ ಆಕಲಕ್ಕ ಪಾರಸಲು ಅಂತಾರೆ ಆಂಡ ಕೂಡು ಕುಟುಂಬ ಇತ್ತೆಲ್ಲ ಕೂಡು ಕುಟುಂಬ ಅದೇ ಉಂಡು ವಿಭಿನ್ನವಾದ ಪೋತಿಜು ಕೂಡು ಕುಟುಂಬ ಪ್ರತಿ ಕಾರ್ಯಕ್ರಮ ಮಾಂತಲ್ಲ ಮನಸ್ಸಿನ ವಿಭಾಗ ಏರ್ಲಾತಿಜಿಯರು ಅಕ್ಲಾಕ್ಲ ಉದ್ಯೋಗ ಕಾರ್ಯ ನಿಮಿತ್ತ ಹೋದ ಅಲ್ಪ ಇಲ್ಲ ಕಟ್ಟದ ಉಳ್ಳೇರ ಅಂದ್ರೆ ಪ್ರತಿ ಕಾರ್ಯಗಳ ಮುಲ್ಪ ಮಾಂತಲ್ಲ ಒಗ್ಗಟ್ಟಾದ ಬರ್ತದೆ ಸಾರ್ವಜನಿಕರ ಬರ್ತದೆ ಮಾಂತ ಕಾರ್ಯಗಳು ಒಳ್ಳೂಡಿ ನಡ್ಕೊಂಡು ಹೋಗ್ನಂಚಿನ ಜಾಗ ಈ ಮಣ್ಣದ ಕಾರ್ಮಿಕ ನಾನು ಎಂಕ್ಲೇನ ಊಲತ್ತು ಅಪ್ಪೆ ನಡಪ ಇಲ್ಲಕ್ಕೆ ಎಂಕ್ಲೇನ್ ನಡ್ತಾನೆ ಎಂಕ್ಲೆ ಜೋಕಲದ ಕೆಲ ತಪ್ಪುಗಳು ಮಂತದ ಇಂಕ್ಲ ಜಿಂದೆ ಮನ್ಪುಜ ನೇರಕಾಯ ಮನ್ಪುಣ್ಯ ತಪ್ಪು ಮಂತದ ತಪ್ಪು ಮನುಷ್ಯ ಏನಾಗಿ ತಪ್ಪು ಮನ್ಪು ದೈವ ತಪ್ಪು ಮಾಡ್ಪಂದು ಅಪ್ಪ ಐನಕ್ಲು ನಡಪಂದು ಪೋದು ನನಗೆ ಕೆಲವು ಸಲ ಕಮ್ಮಿ ಅಂತ ಇರ್ತೀಯ ಮಾಂತೆಲ್ಲ ಹೆಚ್ಚ ಮಾಡ್ಪುನೆ ಎಂಕ್ಲೆ ಅಂದ್ರೆ ಕೆಲವು ದೂರ ಇತ್ತು ಬರೀ ಕಮ್ಮಿ ಮಾಂತನಕ್ಕೆ ಎಂಕ್ಲೆ ಕೆಲವು ಶಿಕ್ಷೆ ಎಲ್ಲ ತಿಕ್ಕಂಡು ಎಂಕ್ಲೆ ಶಿಕ್ಷಣ ಎಡ್ಡೋನ ಅನುಭವಿಸಾಯ ಶಿಕ್ಷಣ ಅಂದ್ರೆ ಈ ದೇವರನ್ನ ಗೌರವನ ಅರ್ಥ ಮಾಡಿಪ್ಯಾರ ಎಂಕ್ಲೆ ಅಂತ ಕಷ್ಟ ಅಂದು ನಾನೇ ದೇವಸ್ಥಾನದ ಪೋದು ಬ್ರಾಹ್ಮಣರ ಪೂಜೆ ಮಾಡ್ತಾನಲ್ಲ ತೀರ್ಥ ಪ್ರಸಾದ ಇಪ್ಪರೆ ನಮ್ಮ ಪಿದೆ ಉಂಟೊನ್ನೆ ಶ್ರೀ ಸಾಮಾನ್ಯರ ಮಾತ್ರ ಪಿದೆ ಉಂಟೊನ್ನೆ ಕೈ ಮುಗಿಪ್ಪ ಗಂಟೆ ಒಟ್ಟುಬ ಮಾತ ಮಾಡ್ಪ ನಮಕ್ ಅಲ್ಪದ ಗೌರವ ನಂಗೆ ನಮ್ಮ ಇಲ್ಲಲಿಪ್ಪನ ಅಪ್ಪೆ ಗೊರ್ರೆ ಆಯ್ತು ಎಂಕ್ಲೆಗ್ ಒಂದ ಅರ್ಥ ಆಯ್ತು ಆತ ಕಾರ್ಮಿಕ ಉಂಡು ನನ್ಪನ ಆ ಸಮಯದ ಎಂಕ್ಲೆ ಅರ್ಥ ಆಯ್ತು ಐಟ್ ಎಂಕ್ಲೆಗ್ ಸರಿಯಾದ ಪೆಟ್ಟುಗಳು ತಿಕ್ಕಂಡು ಸೈಸರ ತೀರಂದನಂಚಿನ ಕೆಲವು ಪೆಟ್ಟುಗಳು ತಿಕ್ಕಂಡು ಐಟ್ ಎಂಕ್ಲೆಗ್ ಅಂತ ಇನ್ನೊಂಜಿ 10 ವರ್ಷ 2000 ವಿಷಯದ ಬುಕ್ಕ 2011 ಬುಕ್ ಎಂಕ್ಲೆ ಗಡ್ಡೆ ಪೆಟ್ಟು ತಿಕ್ಕಂಡು 2011 ಮಲ್ಲ ವಿಷಯ ಗೊತ್ತಾಯ್ತು ಎಂಕ್ಲೆಗೆ ಆನೆ ಹುಡ್ಕಂಡು ಅಪ್ಪ ಯಾನು ಇಲ್ಲೇ ಅಂತ ಇತ್ತಾನೆ ಅಪ್ಪ ಪ್ರಶ್ನೆ ಬರೋದು ನನಗೆ ಕೆಲವು ಕಾರ್ಯಕ್ರಮಗಳು ಉಂಟಾಯ ಅಚಾನಕ್ ಅದು ಉಂತಾಯಿನ ಅಂಚಿನ ಜ್ಯೋತಿಷನ ಮುಖಾಡ ಪಂಡದು ಉಂತಾಯಿನೆ ಅಂಡ್ ಅವು ಎಂಕ್ಲೆ ಅಪ್ಪಗೆ ಇಷ್ಟ ಉಂಡ ವಿಷಯ ಎಂಕ್ಲೆ ತೇರಿಜ ಎಂಕ್ಲಿಗೆ ವ್ಯವಸ್ಥೆ ಆಂಡ್ ಅಪ್ಪಗೆ ತೀರ್ಥಕ್ಕೆ പോയാರು ಎಂಕ್ಲಿಗೆ ವ್ಯವಸ್ಥೆ ಮಾಡ್ತಾರ ಎಂಕ್ಲ ಅಪ್ಪನ ತೀರ್ಥ ಅಂತ ಅನುಕೂಲ ತಕ್ಕ പോയാರು ಅವಳು ಬರೀ ರಾಪು ಜನ ಆತೊಂದರ ಎಂಕ್ಲೈನು ನಾನರ ಮನ್ಪುಗನ ಅಂಚನ ನಮ್ಮಂದೇನು ಪ್ರಧಾನ ಆತು ಎಂಕ್ಲ ಉದ್ಯೋಗ ಪ್ರಧಾನ ಆತು
ಅವಾಂಡ ಇಂಕ್ಲೆ ಪೆಟ್ಟೆ ತಿಕ್ಕಿಂಡು ಐಟ್ ಕೆಲವು 5-6 ವರ್ಷ ಇಂಕ್ಲೊಂಜಿ ಐನ ಮಾರಾಣ ಇಂಕ್ಲೆ ಅವಂತೆ ಬೇಜಾರ ಕೊಟ್ಟು ನೆತ್ತ ಉಲಾಯ್ಡು ಚಿಕ್ಕಪ್ಪನಕ ಪಪ್ಪನ ಎನ್ನ ಪಪ್ಪ ಚಿಕ್ಕಪ್ಪನಕ್ಲು ಬೊಕ್ಕ ದೊಡ್ಡ ಅಮ್ಮ ದೊಡ್ಡ ಚಿಕ್ಕಪ್ಪನ ಮಗೆ ಬುರೆ ಒಂತ ಮುಲ್ಪನೆ ಈರ್ನ ಈ ಜಾಗಿಡ ಪಿದಾಯಿ ಸಂಬಂಧ ಉಲಾಯ್ಡು ಪಿದಾಯಿ ಪೂರ ಆಂಡೆ ಅಪ್ಪ ಇಂಕ್ಲಿಗೆ ಒಡ್ಡೆ ಬೇಜಾರಾಡು 5-6 ವರ್ಷ ಇಂಕ್ಲ ಐನು ಮಾರಾಣ ತುಯ್ಯತ್ತ ಒಂಜಿ ಇಲ್ಲ ಮನ್ಪುಣ ಅಪ್ಪ ಇಂಕ್ಲೆ ದಾನ ಪೀರ ಪ್ರಶ್ನೆ ಇದೀನಿ ಅಪ್ಪ ಆ ಸುರುವತ್ತೆ ಒಂಜಿ ಮರಣ ಆದಾನ ಇಂಕ್ಲ ಪ್ರಶ್ನೆ ದೀತ ಅದೀದಾನ ಪಂತೇರು ನಿಕ್ಲು ತಪ್ಪು ಮಂತದ ತಪ್ಪುಗೂ ಪರಿಹಾರ ಆಗೋಡಿ ಅವು ಶಿಕ್ಷೆ ರೀತಿ ದಾಂಡಿ ತಪ್ಪೆ ದಯಪಂಡ ಈ ಅಪ್ಪನ ಸಾನ್ನಿಧ್ಯ ಒಂಜಿ ಮುಖವಾದ ತೋಜುನ ಆನ ಮುಲ್ಪ ಮೂಜಿ ಸಾನ್ನಿಧ್ಯ ದುರ್ಗಾ ಪರಮೇಶ್ವರಿ ಭದ್ರಕಾಳಿ ಅನ್ನಪೂರ್ಣೇಶ್ವರಿ ದುರ್ಗಾ ಪರಮೇಶ್ವರಿ ತ್ರಿಶೂಲರ ಅಭಯಾಸ ಕೊಂಡ ಭದ್ರಕಾಳಿ ಕಡ್ಗಾಡು ಅನ್ನಪೂರ್ಣೇಶ್ವರ ಅನ್ನದ ಪಾತ್ರೆ ಉಂಟು ಕೈಲಿ 4 ಐತ ದೇವೇರಾಣ ಮುಲ್ಪೊಪ್ಪುನೆ ಒಂಜಿ ತ್ರಿಶೂಲ ಖಡ್ಗ ಅಭಯಾಸ್ತ ಅನ್ನ ಪಾತ್ರ ಇಂದು ಅದಿಪ್ಪುನೆ ಮುಲ್ಪ ಈ ದೇವೇರನ ಮೂರ್ತಿ ಇಪ್ಪುನೆ ಮುಲ್ಪ ತೋಜುನ ಪಿರಾವುಡು ಬೊಲ್ಲಿದ ಕವಚ ಅಂಡ ಉಲಾಯ್ದ ಮೂಲ ಬಿಂಬ ಉಂಡು ಬಿಂಬ ಯಾಪದ ಗೊತ್ತು ಜಂಕ್ಲೆಗೆ ಅನದಿ ಕಾಲ ರುಕ್ಕನ ಉಂಡು ಆರಾಧನೆ ತೂವೊಂದುಲ್ಲ ಎಂಕ್ಲ ಆನಿಡುಕ ಯಾನೆಲ್ಲಿ ಇರುಕನೆ ತೂವೊಂದುಲ್ಲ ನಾನು ಐನಕ್ಕ ಬೇತೆ ಬನ್ನೇರು ಹೆಜ್ಜೆ ಯಾನೆಲ್ಲಿ ಇರುಕನೆ ತೂವೊಂದುಲ್ಲ ಆ ಬಿಂಬನೇ ನಡ್ತೊಂದು ಪೋಂದೊಂದಿತ್ತಲ್ಲ ಐಕಾಯನ ಕಾರ್ಣಿಕ ಏತುನು ಮುರಲ್ಲ ಜ್ಯೋತಿಷ ನಡ್ತಂಡ್ರಿ ಐಟಾರ ಪಂಡರಿ ಈ ಅಪ್ಪನ ಕಾರ್ಣಿಕ ಏತುನು ಪಂಡ ಭಕ್ತರೇ ಬರ್ತದೆ ಇಂಕನೆ ಮನ್ಪೋಣ ವಿಷಯ ಹುಟ್ಟಲಿ ಕಾರ್ಣಿಕ ಉಂಡು ನಮ್ಮು ನೆಟ್ಟು ಇಲ್ಲ ఆయన ನಮ್ಮ ಎಡ್ಡೆ ಮನಸ್ಸಿನ ನಂಬಿಯನಾಡ ಎಡ್ಡೆನೆ ಹಾಕೊಂಡು ಆಳು ಮನಸ್ಸಿನ ನಂಬಿಯನ ಆಳ ಹಾಕೊಂಡು ನಾನು ಈ ಮೂಜಿ ಶಕ್ತಿ ಅಂಚ ಇಪ್ಪೋಣೆ ಅನ್ನದನಗೆ ಯಾಪಲ ಏರೆಗಳ ಬರಗಾಲ ಬರಾಂದ ಮುಳು ಬರ್ಪುಣ್ಣೆ ಇಜ್ಜಿ ಮುಪ್ಪಲ ಮುಕ್ಕಳ ಮನ್ಪೊಡು ವಿಷಯನೇ ಬರ್ಪುಣ್ಣೆ ಇನಿ ಮುಟ್ಟಲ್ ನಡ್ತೊಂದು ಪೋಂದುಲ್ಲ ಅಂಕ್ಲ ಅನ್ನಪೂರ್ಣೇಶ್ವರಿ ಶಕ್ತಿ ಆ ಶಕ್ತಿ ಅಂಕ್ಲೆ ಎನ್ನ ಪ್ರತಿ ಸಲ ಏನು ಓಡೆ ಪೋಪನಲ್ಲ ಈ ಅಪ್ಪ ನಂಬುದೇ ಪೋಂದುಲ್ಲ ഞാൻ ഇപ്പൊ കൊള്ളത് വെളുത്തിനാല തീനാല ഉണ്ട് അതായത് ചില വിഷയം ആപ്പ് ചെയ്ത് പണ്ണാക എന്നടുത്ത് ആപ്പ് ചെയ്ത് പണ്ണ എനിക്ക് കയ്യില് തീനകത്ത് മഴപ്പോലെ ആണ് എനിക്ക് ആപ്പ് ചെയ്യാൻ മൂള് വെളുത്തത് പണ്ണ എനിക്ക് ಮಂತನೆ ಆವೊಂದಿತ್ತೇನೆ ಎನ್ನರ್ದೇ ಆವೊಂದಿತ್ತು ಅವೊಂದು ವಿಚಿತ್ರమైన ಶಕ್ತಿ ನಡ್ತೊಂದಿತ್ತೇನೆ ಇತ್ತೆ ಮುಲ್ಪನ ಪ್ರಧಾನ ಕರ್ಮಿ ಆದ ಇತ್ತೆ ಆರಾಧನೆ ಮಂತೊಂದಿಲ್ಲ ಪೂಜಾ ಕಾರ್ಯಗಳು ದರ್ಶನ ಪಾತ್ರೆ ಆದ ಮುಲ್ಪ ಬೋರ್ಚಂದನಂಚಿನ ದಾಳ ಪನಿಯರಜ್ಜಿ ಮೂಳು ದಾಳ ಪನಿಯರಜ್ಜಿ ಮುಲ್ಪ ಭಕ್ತರೇನ ಮನಸ್ಸರಿತ್ತಿನ ಬೇನೇನು ಪಂಡದ ಅಪ್ಪೆಡ ಪ್ರಾರ್ಥನೆ ಪ್ರಸಾದ ಇತ್ತೊಂಡು ಅರಸಿನ ಕುಂಕುಮ ಮಾತ್ರ ಅಪ್ಪನ ಪ್ರಾರ್ಥನೆ ಪ್ರಸಾದ ಮೂಳು ಬೇತೆ ದಾಲ ಪಂಡ ಆಡಂಬರವಾದ ಉಲ ಮನ್ಪೇರಜ್ಜಿ ಮುಲ್ಪ ಅಪ್ಪೆಗೆ ಬಣ್ಣಗ ಒಂಚೆಂಡು ಮಲ್ಲಿಗೆ ಪೂಲ ಅಪ್ಪನ ಘನ ಏನಂಚಿನ ಮೂಲ ಕಾವಲಗಾರ ಅಂಚಿನ ಮಾರಣ ಗುಳಿಗೆ ಒಂದು ಕಾಲಶಾಲ ಅವು ಕಲಿ ಅಣುಕೊರ್ಪುನೆ ಎಂಕ್ಲ ಕಂಪನಿ ಉಲ ಕೊರ್ಪುಜ ಕಲಿ ಮಾತ್ರ ಶುದ್ಧವಾಯಿನಂಚಿನ ಪ್ರಾಕೃತಿಕವಾಯಿನಂಚಿನ ಕಲಿನ ಮಾತ್ರ ಎಂಕ್ಲ ಕೊಡ್ದು 1 ಗ್ಲಾಸ್ ಕಲಿ 1 ಲೀಟರ್ ಕಲಿ ಹತ್ತಿ 1 ಗ್ಲಾಸ್ ಕಲಿನ ಎಂಕ್ಲ ಕೊಡ್ದು ಆ ಮುಲ್ಪ ಅಪ್ಪೆಡ ಪ್ರಾರ್ಥನೆ ಮಂತಂದು ಅವೇ ರೀತಿ ಗುಳಿಗೆಲ್ಲ ಪ್ರಾರ್ಥನೆ ಆದ್ರು ಇನ್ನೀ ಬಿಟ್ಟಲ್ಲಿ ಯಶಸ್ಸುಡೇ ಉಳ್ಳೇರು ಮಾತಾರಲ್ಲ ಮುಲ್ಪ ತರ ತಗ್ಗಾದ ಪೋಯಿನ ಕ್ಲಿನಿಕ್ಲ ಆತಿಜು ಆಪಣ ಈ ಅಪ್ಪನ ಸಾನ್ನಿಧ್ಯ ಬರ್ತಿಜಿ ಮೂಲವಾದ ಅಪ್ಪ ಐನು ಉಲ ಇರ್ತಾರೆ ದುಂಬು ತಿರ್ತಿತ್ತು ಇಲ್ಲಿ ಅದಕ್ಕೆ ಎಂಕ್ಲ ಈಲ್ ಕಟ್ಟ್ಯ ಅದು ಪಪ್ಪನ ಕಾಲ ಈಲು ಕಟ್ಟದಿತ್ತಾರಿಗೆ ಈಲು ಇರುತ್ತಂದ್ರೆ ಎಂಕ್ಲ ಒಂದು ಈಲು ಪುಟ್ಟನಕ್ಲ ಐದು ಉಕ್ಕಂಡು ಇತ್ತೊಂಜಿ ಕರಿನ ವರ್ಷದ ಎಂಕ್ಲ ಅಷ್ಟಮಂಗಲದೀದ 22 ಎಂಕ್ಲ ಅಷ್ಟಮಂಗಲದಿಯ 2022 ಆ 20 ದಿನ ಎಂಕ್ಲ ಮುಲ್ಪ ಒಂಜಿ ಅಪ್ಪೆ ಉಲಾಯಿಡ್ ದಾಯವನ್ನ ಒಂಜಿ ಇಲ್ಲದ ಉಲಾಯಿ ಅಪ್ಪೆ ಉಂಟು ನಾವು ಭಕ್ತರ್ನಕ್ಲೆ ಒಂಜಿ ಇಲ್ಲ ಪೋಕುನು ಸಮಸ್ಯೆ ಆಪಣ ಅಪ್ಪ ಐರ್ದಾದ ಎಂಕೊಂಜಿ ಆಲಯನೇ ಬೋಡು ಅನ್ಪುಣ ವಿಷಯ ಎಂಕ ಭಕ್ತರು ತೋಜೋಡು ಯಾನ ಭಕ್ತರೇ ತೋಜೋಡು ಎನ್ನಡೆ ಬರ್ಪುನ ಜೋಕುಲು ಎನ್ನಡನೆ ಕಷ್ಟ ಸಾಧನೆಗೆ ಪಣೋಡು ಐಕೆ ಇಂಕ ತೋಜುಡು ಐಕೆ ಬೋಡಾದು ಎಂಕೊಂಜಿ ಆಲಯ ಮಾಡ್ಪುಣ ವಿಷಯ ಬರ್ತದೆ ಅವೇ ರೀತಿ ಎಂಕ್ಲ 1 ವರ್ಷ ಎಂಕ್ಲ ಆಲಯ ಅಂತ 1 ವರ್ಷ 2 ತಿಂಗೋಲ 1 ತಿಂಗೋಲ ಆತಂಡೆ ದಾಯಬಂಡ 16 ತಿಂಗೋಲ ಬಣಪೇರ ಬಲ್ಲಿನ ಶಾಸ್ತ್ರಡೆ ಉಂಟು ಇತ್ತ ಮನ್ಪೇರು ಅನತ ಬಲಟ್ಟೆ ಅವು ಸರಿ ಆಯ್ತು ಒಂಜಿ ಧಾರ್ಮಿಕ ಮನ್ಪುಣ ವಿಷಯ ಉಂಟು ಐನಮ್ಮ ಎದುರ್ಸದ ಪಾಯರ 1 ವರ್ಷ ಎಂಕ್ಲ ಸಮಯಕ್ಕೆ 1 ವರ್ಷದ ಸಮಯಕ್ಕೆ ಜ್ಯೋತಿಷರ ಎಂಕ್ಲ ಸುರುಕೆ ಪಂತೇರು ಆರೆ ಎಂಕ್ಲ ಆತ್ಮೀಯ ಏನಿರ್ದ ನೇಮೆನ್ನ ಲೆಪ್ಪೇರು ಅಪ್ಪ ಆರ ಪಂಡರೆ ನೇಮೆನ್ನ 1 ವರ್ಷ ಸರಿ ಹತ್ತೊಂದು ಬಂತೇರು 1 ವರ್ಷ ಮನ್ಪೇನು ಅಂದ್ರೆ ಇಂಕೊಂಜಿ ಆಸೆ ಇತ್ತು ಮಕರ ಮಾಸದ ಪ್ರತಿಷ್ಠೆ ಮನ್ಪುಣ ಆಸೆ ಇತ್ತಾನೆ ಅಪ್ಪ ಏನೋ ಆಡು ಪಂಡಿತ ಸರ್ ಮಕರ ಮಾಸದ ಏನೋ ಪ್ರತಿಷ್ಠೆ ಮನ್ಪು ಏನೋ ಮಾಡಿತ್ತೆ ಹಾಕೊಂಡು ಅಪ್ಪನ ಅನುಗ್ರಹ ಉಂಟು ಆಡ 1 ವರ್ಷ ಅನ್ಪುಣ ಸರಿ ಹತ್ತದು ಬಂಡೇರು ಏನೋ ಆ ಬಂಡೇರು ಅಂಚನೆ ಇತ್ತೇನೆ ಆನಾರು ಪಣ್ಣ ಪಾತ್ರಕ್ಕೆ 1 ವರ್ಷ ನಿಂಗೆ ಪ್ರತಿಷ್ಠೆ ಬೇರೆ 1 ತಿಂಗಳಿಗೆ ಇರ್ತೇನೆ ಆ ಪಂಡ ಎನ್ನ ವಿತ್ತನೆ ಜನವರಿ 15 ಫೆಬ್ರವರಿ 15
ಆಂಡ ಎಂಕ್ ಫೆಬ್ರವರಿ 21 ಪ್ರತಿಷ್ಠೆ ಪ್ರತಿಷ್ಠೆ ಅಂಚನೆ ಅಂಚನೆ ಅವಿടുന്ന് ಆ ಜ್ಯೋತಿಷ್ಯರ್ ಇಂಚ ಪಂಡೇರ್ ಅಂಚನೆ ಅದು ಎನ್ನ ಜ್ಯೋತಿಷ್ಯರ್ ಬೇಟೆರ್ಲತ್ತು ಸಸ್ಯಹಾರ ಮಾಂಗಾಡು ಆರೇನ ಸಸ್ಯಹಾರ ಮಾಂಗಾಡು ದಾಂಡ ಎನ್ನ ಎಂಕ ಯಾನ ಆರ್ನ ಒಟ್ಟಿಗೆ ಸಾಧಾರಣ 15 ವರ್ಷಕ್ಕೆ പോകുന്നില്ല ಅನುವಾದಕಾರ ಅದು പോകുന്നില്ല ఒక ఆరు ఇంక ఇన్ని బుట్టలారు ఎన్నడ బోర్చిన బోర్చినే పంపారు బోర్డు నప్పుడు బోర్డును పంపారు ఆరు ఆత స్పష్టవాద పంపారు ಅಂಚಿನ ಗುರು ಇಂಕ ತಿಕ್ಕಿದೇರಂಡ ವೆನ್ನ ಭಾಗ್ಯ ಬೇತೆಲ್ಲ ಜ್ಯೋತಿಷ್ಯರ ಅಂಚ ಪಣಪಿಜರ ಅಣ್ಣ ಅಂಚಿನ ವಿಷಯ ಪಣಪೇರ ಆತ ಸಮಾಧಾನವಾದ ಏರಿಗಳ ಬೇನ ಒಂದು ಐತಿಡ್ ಆ ಸ್ಪಷ್ಟವಾದ ಪಣಪೇರ ಆಪುಂಡು ಇಜ್ಜ ಅನ್ಪೇರ ಅವೇ ರೀತಿ 2017 ದೀನ್ ಎಟಾರ ಪಂತೇರು ಒಂಜಿ ದುರ್ಘಟನೆ ನಡ್ತು ಪೋಂಡು ನಾನು ಒಂಜಿ ಕಾತೊಂದುಂಡು ಅಪ್ಪ ಇಂಕ ಮನಸ್ಸಿಗೆ ಬೇಜಾರಾಂಡು ದಾಪಂಡ ಅಪ್ಪ ಎನ್ನ ಪೊಪ್ಪಗ ಸೌಕೇಜಾಂಡು ದೊಡ್ಡಪ್ಪಗ ಸೌಕೇಜಾಂಡು ಏನ ರಡ್ಡು ಮೋನೆ ಅಕ್ಲನ್ ತೂತೆ ಅಷ್ಟಮಂಗಲ ಆಂದಿಪ್ಪುನಂಡು ರಡ್ಡು ಮೋನೆ ತೂತೆ ಅಪಾರ ಒಂಜಿ ಪಾತರ ಬಂಡೇರು ಅಷ್ಟಮಂಗಲ ಮಡ್ತಿದ್ದಿಜ್ಜಾಂಡು ನಿವೃತ್ತಿ ರಾಶಿ ಆವಂದಿತ್ತಂಡು ಒಂಜಿ ಪಾತರ ನೇಮನ್ನ ಈರ ಅಕ್ಲನ್ ರಡ್ಡಿ ನನ್ನ ಮೋನೆ ತೂ ಓರ್ಚಿ ನಿಕ್ಲೇನ ಉಳ್ಳಾಡಿ ಏರ್ಲಾವ ಅಂಡೇರು ಏರ್ಲಾವು ಅಪ್ಪ ಐಕ್ಯ ಕೂಡ ಏನಕ್ಕೆ ದಾದ ಮನ್ಪೆ ಸಾಧ್ಯ ಉಂಟು ಸರ್ ಅಂದ್ ಅಪ್ಪ ತೀರ್ನ ಮೃತ್ಯುಂಜಯಮ್ಮ ಮಣಪುಲಿ ಅಂಡ್ ವಿಧಿನ್ ತಪ್ಪನ ಅಧಿಕಾರ ಇಂಕ್ಲಿಗೆ ഇജ്ജിന്ന് പണപ്പേർ അപ്പൊ അത് ദാദ മണപ്പുറം കേണ്ട പിറളത് സാധ്യ ഉണ്ടാകുന്നു തപ്പാര മാ അപ്പൊ ജ്യോതിഷർ പണ്ടേര് സാഹസവാദം ഓവുല ഏർല മണപ്പുറച്ച് പണ്ടേര് ಗಾಡಿಡ್ ಪೋನಾಗಣ ಅತ್ತನ ಬಿಲ್ಡಿಂಗ್ ಕರೆಕ್ಟ್ ಉಂತನಾಗಣ ಅದನ್ನ ಬಾಕಿ ಓಳ ತಾರಗೆ ಕಮಕ ಮಾಡ್ತಾನ ಬರೇ ಕರೆಕ್ಟ್ ಪೋನ ಏರ್ಲ ಮಣಪುರച്ച് ಅಂಚನೆ ಇತ್ತಂಡು ಆಂಡ ಪಂಡದು 20 ದಿನ ಓಡುನಾಂಡ ಒಂಜಿ ಮರಣ ಆಂಡ ಎನ್ನ ಚಿಕ್ಕಪ್ಪನ ಮಗೆ ಆಕ್ಸಿಡೆಂಟ್ ತೀರಿ ಆ ಸಮಯಡೆ ಪನ್ನ ಪಾತ್ರ ಅವೇ ರೀತಿ ನಡ್ತಂದು ಅಯ್ಯನ ಜೋಸಿಯರ್ಗೆ ಅವೇ ರೀತಿ ಲೆತ್ತ ಸರ ಇಂಚಿ ಜಾಂಡದು ವಿಧಿನೇವನ್ನ ಬೇತದ ಹಾಳು ಹತ್ತುವಂಡರು ವಿಧಿ ಆ ನಿಖಿಲ ದುರ್ಗಾ ಪರಮೇಶ್ವರಮ್ಮ ಭದ್ರಕಾಳಿಯಾದ ಅವತಾರ ಆತ ಒಳ್ಳೆಯರೆ ಗುಳಿಗೆ ಮಾರಣನೆ ಪತ್ತೊಂದುಳ್ಳೇನೆ ಆತ ಬೇನೆ ಆತನ ದೇವರಕ್ಕೆ അതിന് സരിമാണ് പുറമുണ്ട് അപ്പൊ അതിക്ക് പൂരെങ്കിൽ പൂജ കാര്യങ്ങൾ പുറമാത്ത താൻ എങ്കിലതായ തപ്പുകളും വ്യക്തിയുടേതായ തപ്പുಗಳು അതിന് ದೇವರನ್ನ ದೂರದ ಗುಣ ಐತಿ ದೇವರು ತೀರ್ನಾಥ ಪ್ರಯತ್ನ ಅಂತ ಸರಿ ಮಾಡ್ತಾರೆ ಎಂಕನ ಮನಸ್ಸದ ಆಕೃತಿ ವ್ಯತ್ಯಾಸ ಆಯ್ನ ತಾಪಂಡ ಈ ಕೆಲವಿತ್ತು ದುಮ್ಮದ ಗಾದೆ ಪನ್ಪರತ್ತೆ ಗುಡ್ಡೆ ನಮ್ಮ ಗುಡ್ಡೆನ ನಮ್ಮ ತೋ ಅಂದೆ ಬುಕ್ಕೊಂಜಿ ಗುಡ್ಡೆನು ಚಂದವಾದ ಲೆಪ್ಪು ಅಂದ ಅವಾನ ಸಮಸ್ಯೆ ಎನ್ನ ಗುಡ್ಡೆನ ಎನ್ನ ಚಂದ ಮಾಡ್ತಾರೆ ಎನ್ನ ಗುಡ್ಡೆ ತೀರು ಯಾನ ಮಂತಿ ಗುಡ್ಡೆನ ಗುಡ್ಡೆನ ಚಂದ ಅಲ್ಲತ್ತೆ ಅವಾನ ಸಮಸ್ಯೆ ಏನೋ ಅಂಟ ಓಲು ವಾದೇವನ ಇಲ್ಲಲ್ಲ ಬ್ರಾಹ್ಮಣ ಇಲ್ಲಲ್ಲ ಮಾತ್ರ ಮೂರ್ತಿ ಪೂಜೆಗಳು ನಡಪುಂಡು ಸೂದ್ರನ ನಡಪೂಜೆ ಆನ ಎಂಕ್ಲೇನ್ ಇಲ್ಲ ನಡಪುಂಡು ಮಡಿವಾಳ ಸಮುದಾಯನ ಎಂಕ್ಲೆ ಇಲ್ಲ ನಡಪುಂಡು ಅವು ಎಂಜಿ ಅಪ್ಪನ ಭತ್ತನ ಭಾಗ್ಯ ಆತ ಏನಡ ಬುಕ್ಕ ಜ್ಯೋತಿಷ್ಯರ ಪಂಡೇರು ಈರು ತೀರ್ನ ಎಲ್ಲೆಲ್ಲಿ ದೇವಸ್ಥಾನಗತ್ತು ಕೊಲ್ಲೂರುಗ ಅತ್ತನಾಡ ಶಿವನ ಒಂದು ಅಪ್ಪನ ಕ್ಷೇತ್ರಗಳುಂಡು ಪ್ರಧಾನವಾಯಿನ 52 ಕ್ಷೇತ್ರಗಳುಂಡು ಆಡಿಗಳ 14 ಶಿವಕ್ಷೇತ್ರಗಳ ಪೋದು ದರ್ಶನ ಆಪಳೆ 14 ಶಿವಕ್ಷೇತ್ರ ಆತಕ್ಕೆಲ್ಲ ನಿಖಿಲ ದರ್ಶನ ಬೇತೆ ಈರು ಪೋದು ಓಡೆಗಳ ಅಡ್ಡ ಬೋಡು ಪರಿಸ್ಥಿತಿ ಬರ್ಪುಜಿ ಆ ಮೂಲೆ ಉಂಡು ಅಂಡೆ ಮೂಲೆ ಅವೇ ಶಕ್ತಿಗಳನ್ನು ಮೂಲ ಉಳ್ಳ ఆయన ಆ ಶಕ್ತಿನ ಹೊರತು ಬೇತೆ ಇರ ಆವಂದು ಬೇತೆ ಮುಖ್ಯ ಈರ್ನ ಚಾಕ್ರಿಗಳ ಅಂಚನೆ ಈ ರೀತಿ ಮಾಡ್ಕೊಂಡು ಚಾಕ್ರಿ ಇಲ್ಲ ಕಾಲಕ್ರಮೇಣ ಕಮ್ಮಿ ಆದ ಇಂದುವೇ ಆಗಿರೋ ಚಾನ್ಸ್ ಉಂಟು ಐಕ್ಯ ಮಾಡೋದು ಈ ರೆಡಿ ಪೊಡುವ ಅಂತಾರೆ ಅಂಡ ಶಾರೀರಿಕವಾದ ಮಾನಸಿಕವಾದ ನೆಕ್ಕೆ ಸಮಾಧಾನ ಕೋಪಂಚ ರೆಡಿ ದಾಂಡ ಭಕ್ತರ್ನಕ್ಲು ಬರೋಂದಿಪ್ಪೇರು ಭಕ್ತರ್ನಕ್ಲು ವಿಷಯ ಅರ್ಥೊಂದಿಪ್ಪು ಅಪ್ಪಗ ಒಂದು ಪನೀರ ಜನ ಬೋಡು ನೇರವಾದ ಅಪ್ಪಡ ಪಾತ್ರನಕ್ಕಲ ಇಂಚ ಪಾತ್ರ ಕಷ್ಟ ಪಂಡ ಪಾತ್ರ ವ್ಯತ್ಯಾಸ ಉಂಟು അതിന് പണിയർ ജന പോടും ആ ജന ഈരെ ആദിപ്പോറ് ഈരെಗೆ ಒಂಜಿ ಅಪ್ಪೇನು ಕುಳ್ಳವನಂಚಿನ ಸಾನ್ನಿಧ್ಯ ವಿಷಯ ಉಂಡುದು ಬಂದ ಆನಿ ಪಣಿಯುತ್ತೇವೆ ಏನ ಅವೇ ರೀತಿ ನಡ್ತೊಂದು ಬತ್ತೆ ಐತೆ ಎಂಕ ಆ ಸಮಯಡೆ ಎಂಕ್ ಮದ್ಮೆ ಆದ 4 ವರ್ಷ ಅದು ಬಾಳೆ ಆದಿಜ್ಜಾನ್ ಅಪ್ಪ ಆರು ಜ್ಯೋತಿಷ್ಯರ್ ಪಂಡೇರು ಈನ ಮನಸ್ಸಿನ ಬೇನ ಉಂಡು ಆ ಬೇನ ದೆಪ್ಪಡು ಅಂಡೇರು ಏನ ಎಂಕ್ ಮನಸ್ಸದ ಆಳು ಬೇನ ಇಜ್ಜಾಂಡೆ ಪಪ್ಪಗೆ ಸೌಖ್ಯ ಇಜ್ಜಾಂಡೆ ದೊಡ್ಡಪ್ಪ ಸೌಖ್ಯ ಇಜ್ಜಾಂಡೆ ఒక దొడమంత దుంబే సౌకర్యం తెరాన ఇంచిన విషయ ఇచ్చాండి బేన ఉండు అంటారు అప్ప అంటారు ఆ బేన ఈర అతి శీఘ్రవాత శుಭ ವಿಷಯ ತಿಕ್ಕೊಂಡು ಅಂಡೇರು ಪೇಡ ಪ್ರಾರ್ಥನಾ ಮಾಡ್ಪಲೆ ಇರ ಶುಭ ಸಂಗತಿ ತಿಕ್ಕೊಂಡು ಅಂಡೇರು ಅವೇ ರೀತಿ ಪ್ರಾರ್ಥನಾ ಅಂತ ಅಪ್ಪ ಪ್ರಾರ್ಥನೆ ಏನ ಎಪ್ಪ ಮಾಡ್ಪಡ ಇಲ್ಲಿಗೆ ನವರಾತ್ರಿ ಬರ್ಪಣತ್ತ ಆ ಸಮಯ ದಾಂಡ ಇಂಕ್ಲ ಮಾರ್ಚ್ ಹಿಡಿದಿತ್ತನೆ ಅಕ್ಟೋಬರ್ ನವರಾತ್ರಿ ಬರ್ಪಣ ಅಪ್ಪ ಆ ಸಮಯ ಇಂಕ್ಲ ಸೆಪ್ಟೆಂಬರ್ ನವರಾತ್ರಿ ಅವ ಇಂಕ ಸರಿಯಾದ ನೆನಪು ಉಂಡು ಇಂಕ അപ്പൊ എന്നെ ജീവൻ നടത്തുന്ന ഘട്ടനല്ലോ അപ്പൊ ആയിട്ട് പ്രാർത്ഥന വന്നിട്ട് അപ്പൊ എനിക്കൊഞ്ചി ಸಂತಾನ ಭಾಗ್ಯ ಒಂಜಿ ಕೊರಡು ಆಂಡದು ಅವನ ಮದ್ಮದ 4 ವರ್ಷ ಆಂಡ್ ಜ್ಯೋತಿಷರ ಕೇನಗ
ಸಮಸ್ಯೆ ರಡ್ಡು ಜನಕ್ಕಲ್ಲ ಇಜ್ಜಿ ಬೇತ ಊಳ ಸಮಸ್ಯೆಗಳು ಇಜ್ಜಿ ಅಪ್ಪ ಜನಕ್ಕೆ ಏನು ಉಂಟಾണ് ಸರಿಯಾಪನ ಮಂಡೇರು ಅದೇ ರೀತಿ ಅಪ್ಪ ಇಂಕೆ ಕೇನುಂಡ ಏನ್ ದೇವಸ್ಥಾನ ಪೂರ ಪೋತೆ ಮಲ್ಲ ಇಂಕೆ ಒಂದು ಆತಿಜಿ ಅಂದ್ರೆ ಈಡನೆ ಕೇನಿಜಿ ಇಟ್ಟ ಈಡ ಕೇನೊಂದುಲ್ಲೆ ಅಪ್ಪ ಇಂಕೊಂಜಿ ದೇವಸ್ಥಾನ ಅಂತ ಕೊರುವಾರ ಅಂದ್ ಅಪ್ಪ ಆ ಒಂಜಿ ಇಂಕೆ ಶನ ಇಂಚಿನ ಅನ್ನದು ಗೊತ್ತಿಜ್ಜಿ ಆ ಪುಣ್ಯವನ್ನು ತೋಜಿ ಬರ್ತಂದ್ರೆ ಅದೇ ರೀತಿ ಒಂಜಿ ತಿಂಗಳ ಕರೀದನಗ ಆಲೆ ಪಂಡಾಲೆ ಧರ್ಮಪತ್ನಿ ಪಂಡಾಲೆ ಉಂತುಂಡು ತೊಂದರೆ ಜನ ಅಂದ್ರೆ ಆಸ್ಪತ್ರೆ ಪಾಯ ಹೋದನ ಸಕ್ಸಸ್ ಅಂದ್ ಪಂಡೇರು ಅಪ್ಪ ಐದಾವತ್ತು ಆ ಒಂದು ಅಪ್ಪನ ಸಾನ್ನಿಧ್ಯ ಏತು ಬಲ ಉಂಡು ನಿಂಗೆ ಕೈಟು ಗೊತ್ತಾ ಏತು ಉಂಡು ಮೂರು ಪ್ರಾರ್ಥನೆ ಪ್ರಯೋಜನ ಇಂಕೆ ಸ್ವಂತ ಅನುಭವ ಆಯ್ನಡ್ದ ಅದು 2014 ಇಂಕ ಅನುಭವ ಆಯ್ನಡ್ದ ಇಂಕು ಗೊತ್ತಾಂಡು ಅದಕ್ಕೆ ಏನು ಮಲ್ಲ ಕಷ್ಟ ಕೋರಂದೆ ಒಂಜಿ ಎಲ್ಲಿ ಆವುನು ತಗೊಂಡ ಆತ ಮಲ್ಲ ಏನು ಸುಡಿತನ ಆಯ್ತು ಅಪ್ಪ ಬೆಂದಿದೆ ಅವಳು ಪೂರಲ್ಲ ಪುದಾರ ಉಂಡು ಮಾತಲ ಉಂಡು ಬೆಂದದ ಅವಡು ಅಪ್ಪ ಪುದಾರಿತನ ಬೆನಂದೇವು ನಂಗೆ ಊಳಾಗುದು ಅಪ್ಪ ಅವಳಿಂದ ಪಂಡದ ಯಾನ ಅಪ್ಪಡಕ್ಕೆ ಏನುಂಡು ಅಪ್ಪ ಒವ್ವೇ ಸಮಸ್ಯೆ ಕಷ್ಟಗಳು ಊಳ ಹೆಜ್ಜೆ ಅಂದ್ರೆ ನಾರ್ಮಲ್ ಹಿಂಗೆ ಬೆದದು ಬರ್ತಾನೆ പൊണ്ണു ಬಾಲೆನೇ ತಿಕ್ಕದು ಅವ ಅಪ್ಪನ ಅನುಗ್ರಹ ದಾವನ್ನ ಮೂಳು ಹೆಚ್ಚಿನ ಮೂಳು ಪ್ರಾರ್ಥನೆ ಅಂದ್ರೆ പൊണ്ണു ಬಾಲೆನೇ ಆತಂತ ಈ ಅಪ್ಪನ ಅನುಗ್ರಹ ನನ್ನ ಅಕ್ಕಗಾಡು ಎನ್ನ ಮೆಗ್ದಿಗಾಡು ಅವತ್ತನ ಅಕ್ಕ ದೊಡ್ಡಪ್ಪನ ಮಕ್ಕಳಿಗಾಡು ಚಿಕ್ಕಮ್ಮನ ಮಕ್ಕಳು ಮಾತ್ರ പൊണ്ണു ಬಾಲೆನೇ ಆತ ಆನ್ ಇಂಕ್ಲಿಗೆ ಆತ ಕಷ್ಟ ಅದು ಎಂಕ್ಲಿಗೆ ಜೋಕ್ಳು ಬೋಡುದು ಪಣ್ಣಾಗ ಎಂಕ್ಲಿ ಜೋಕ್ಳು ತಿಕ್ಕಂಡು ಅವೇ ರೀತಿಯಾನ ಅಪ್ಪನ ಗಟ್ಟಿ ಪಾತೊಂಡೆ ಇಂಕ ಅಪ್ಪನ ಗಟ್ಟಿ ಪಾತೊಂಡು ಇಂಕ ಬುಕ್ಕಲ ಇದ್ದಾಯಿನಂಡ ಈ ಅಪ್ಪೇನು ಉಳ್ಳಾಯಿರ್ದು ಪ್ರತಿಷ್ಠೆ ಮಾಡ್ಪೇರು ಅಷ್ಟಮಂಗಾಡು ಇಂಕೇ ತಿಕ್ಕನು ಆ ಯೋಗ ಭಾಗ್ಯ ತಿಕ್ಕನು ಇಂಕ ಪ್ರಶ್ನೆಡು ತೋಜಿನ್ನೆ ಎಂಚೇನೆ ಬ್ರಾಹ್ಮಣರ ವೈದಿಕರು ಬರ್ತದು പേര് വെച്ച് അമ്മ പോലെ ഇതാക്കളെ എടുത്തല വൈദിക ഭാഗത്തത് ಒಂದು ಮುಳು ವಾಸ್ತು ಪೂಜೆ ಮಾಡ್ತಿದ್ವಿ ವಾಸ್ತು ಪೂಜೆ ಇಜ್ಜಿನ ಅಂತೇಳಿ ವಾಸ್ತು ಪೂಜೆ ಹತ್ತಲ್ಲ ಏನೇ ಕೆಲ ಪೂಜೆಗಳು ಕೆಲ ಮಾಡ್ತದೆ ಶುದ್ಧ ಪೂಜೆಗಳು ಮಾಡ್ತದೆ ಇಲ್ಲೋ ಕೆಲ ಮಾಡ್ತದೆ ದೇವಿಗೆ ಪುರ ಮಾಡ್ತದೆ ಪೂಜೆ ಮಾಡ್ತದೆ ನಾ ಪ್ರತಿಷ್ಠೆ ಮಾತ್ರ ಕರ್ಮಿ ಪ್ರತಿಷ್ಠೆ ಜೀವದ ಕೆಲಸ ತಂತ್ರಿ ಮಾಡ್ಕೊಳ್ಳಿ ಅಣ್ಣ ಪ್ರತಿಷ್ಠೆ ಕರ್ಮಿ ಪ್ರತಿಷ್ಠೆನೇ ಅವಡು ಅಂಡೆ ಕರ್ಮಿ ಉದ್ದು ಬೇತ ಪ್ರತಿಷ್ಠೆ ಅಪ್ಪೆ ಪೂಜೆರು ಅಂಡೆ ಕರ್ಮಿ ಅವಡು ಅಪ್ಪ ತಂತ್ರಿ ಇಜ್ಜಿನು ಅಂಡೇರು ಅಪ್ಪ ಇಂಕ್ಲಿಗೆ ಗೊಂದಲ ಬರ್ತದೆ ಒಂಜಿ ತಂತ್ರಿ ಬತ್ತದು ನೆಕ್ಕ ಒಂಜಿ ಜೀವದ ಕೆಲಸ ಪೂರ ಮಂತದಾನಗ ಪ್ರತಿಷ್ಠೆ ಪೆರಗ ಆ ಪೂಜೆ ಅನ್ನಗ ವಾತಂತ್ರ ನಕ್ಲು ಉಪಾಯ ಅಪ್ಪ ಇಕ್ಕ ಜ್ಯೋತಿಷರು ಪಂಡೇರು എനിക്ക ആ ഗൊന്തള പോർച്ച് ನೇಮನ್ನ ಪಂಡ ಉಪ್ಪೇರು ಅಂಡೇರು ನೇಮನ್ನ ಪಣಪುಣ 6 ಬತ್ತ ಪಣಪುಣೆ ಅಪ್ಪೆ ನೇಮನ್ನ ಪಂಡದ ನೇಮನ್ನ ಪಣ್ಣಾಗ ಅಪ್ಪ ಒಟ್ಟಿಗೆ ಉಪ್ಪೇರು എനിക്ക് അതിക്ക് ഗൊന്തളനെ ഓർച്ച് അഞ്ചന വ്യക്തിയേ ഉള്ളേరు അഞ്ചന ഒപ്പഞ്ചിന് വ്യക്തിയിൽ ഉള്ളേరు അപ്പൊ ഞാൻ ആലോചന ദശ ഏട് പണപ്പുಣ ದಾಪಣ ನಮ್ಕೊಂಚ ಪಣುಂಡ ಅಕ್ಕನ ಗೌರವ ನಮ್ಮ ತೋಣೋದು ಅಕ್ಕಳ ಮನಸ್ಸು ದಕ್ಕ ಎಲ್ಲ ಬಲ್ಲಿ ಪೂಜೆ ಮಂತದ ನಮಗೆ ಎಂಕ ಪ್ರತಿಷ್ಠಾನ ಪೇರ ಇಜ್ಜಿಂದ ಪಣ್ಣನ ಒಂಜಿ ಮಲ್ಲ ಬೇಜಾರ ಸಂಗತಿ ಅಕ್ಕನ ಶಾಪ ದೋಷಗಳು ಬರ್ರೆ ಬಲ್ಲಿ ಆಲೋಚನೆ ಮಂತೊಂಡ ವಿದ್ಯೆ ಕಲ್ತನಕಲತ್ತ ಏತಾನ ನಾವು ವಿದ್ಯೆ ಕಲ್ತ ವಿದ್ಯೆಗೆ ನಮಗೆ ಗೌರವ ಕೊರೋಡು ಏರೆಗಾಲ ವಿದ್ಯೆಗೆ ನಮಗೆ ಗೌರವ ಕೊರ್ಪಣೆ ಆ ಗೌರವ ಕೊರ ನಂಗೆ ಮನಸ್ಸು ಬೇಜಾರಾണ് ദാദ മണപ്പൂരിലൊക്കെ നമുക്ക് ഞങ്ങൾക്ക് കാട്ടുക്കെ ശാലയുടെ മാഷാതുല്ലേറ് ആറ് നമ്പൂതിരി കൃഷ്ണ നമ്പൂതിരി വേണ്ടത് ಆದ್ರೆ ನಮ್ಮ ತುಳುನಾಡದ ಆಚರಣ ಪದ್ಧತಿ ಅಂತ ಪೂಜೆ ಮನ್ಪುಣ ತಂತ್ರಿ ವರ್ಗದ ಅಪ್ಪ ಆಡೆയാണ് ಪೂಜಿಂಚಿನ ಪಾತ್ರണ്ട് ಆರ್ನ 2-3 ಕಾರ್ಯಕ್ರಮ ತೂತಾನು ಪೂಜೆ ಕಾರ್ಯಕ್ರಮ ಇಷ್ಟ ಅಂಡ್ ಆರೇ ಪಣೊಂದಿತ್ತೇರು ಎಂಕ್ಲ ಬೇತ ಎಂಕ್ಲ ಪೂಜಾ ವಿಧಿಗಳ ಕಲ್ತದಿತ್ತನಲ್ಲ ನಿಕ್ಲು ಕೊರ್ನ ಸಾಮ ಅಂತ ಎಂಕ್ಲ ಪೂಜೆ ಅನ್ಪಣೆ ನಿಕ್ಲು ಕೊರ್ಪಣ ವಸ್ತು ಎಂಕ್ಲ ಪೂಜೆ ಅಂತದಲ್ಲ ಆ ಪೂಜೆ ಮಾಡ್ಪುಣ ನೀರು ಕೈತಲ ಆಯ್ನೆ ನಿಕ್ಲ ಆಯ್ನೆ ಎಂಕ್ಲ ಒಂಜಿ ಪಾತ್ರಧಾರಿ ಮಾತ್ರ ಆ ವಿಧಿ ಕಲ್ತನ ವಿಧಿ ಪ್ರಕಾರ ನಿಕ್ಲ ಪಂಡ್ ಕೊರ್ನೇನು ಮಾತ್ರ ಎಂಕ್ಲ ಪೂಜೆ ಆ ಒಂಜಿ ಭಾವನೆ ಆಡಿತ್ತ ಅದು ಎಂಕ್ ಇಷ್ಟ ಅಂಡ್ ಅದಕ್ಕೆ ಆಡ ಪೋದೆ ಏನು ಕೇಂಡ ಸರ್ ಇಂಚ ಉಂಡು ಕಾಟುಗೆ ಒಂದು ಸುಬ್ರಾಯ ದೇವಸ್ಥಾನ ಪೋದೆ ಏನು ಕೇಂಡ ಇಂಚ ಉಂಡು ಅಪ್ಪ ಈರಗೆ ಪುಸ್ತಕ ಅನ್ಕೊಂತದ ಅಷ್ಟಮಂಗಲದ ಮಣಪೊಲಿ ಆತ ಈರಗೆ ಈರ್ನವೇ ಪುದಾರ್ಥ ಓದ್ತಾಯನ ಅಪ್ಪ ಅವ್ರು ಪೂರ್ಣ ಮನಸ್ಸು ಓದ್ತೊಂಡೇರು ಅವಕ್ಕೆ ಭಾಗ್ಯನಾಥ ಅಂದೇರು ಪೂರ್ಣ ಮನಸ್ಸು ಪುಸ್ತಕ ಪೂರ ಓದಿರ 5 ಬುಕ್ಕ ಓದೊಂಡೆ ಮಣಪೊಲಿ ಅಂಡೇರು ಮಣಪೊಲಿ ದಿನ ತೂಲೆ ಮಣಪೊಲಿ ಅಂಡೇರು ಏನಂಚ ಜ್ಯೋತಿಷರ ಪಯ್ಯ ಒತ್ತೊಂಡೇರು ಸರ್ ಐಕ್ಯ ದಾನ ಮಣಪನೆ ದಿನ ತೂಕಂಡೇರು ಫೆಬ್ರವರಿ 21 ಕೊರಿಯರು ದಿನ ಶುಭ ಮುಹೂರ್ತ ಶುಭ ಗಳಿಗೆರು ಪಂಡದ ಇಂಕ ಕೊರಿಯರು ಸುರುಕ ದುಮನಾನಿ ಬತ್ತದ ಅವ್ರ ಪೂಜಾ ವಿಧಿಗೆ ಪುರ ಮನ್ಪೇರು ಮನದನಿ ಬಾತ್ ಬೊಲ್ಪಗ ಇಲ್ಲೊಕ್ಕೆ ಎಲ್ಲ ಮುಖ ಒಂದು ಜೀವಾದಿ ಕಲಶಕ್ರಮ ಅಂತದ್ದು ಪೀಠ ಪ್ರತಿಷ್ಠೆ ಪೂರ ಮನ್ಪೇರು ಪೀಠ ದೀಯರೌಂಡು ಪೀಠ ಪೂರ ವೀರ್ ದೀಪನ ಕರ್ಮ ವ್ಯವಸ್ಥೆ ಪೂರ ಇರ್ ಮನ್ಪ ಕರ್ಮಸ್ಥಾನ ಉಂತಲೆ ವಿತ ಶುದ್ಧರು ಮಣಪಲೆ ಬಂಡೇರು ಪೇತದ ಆಳ ಮಣಪೊರ್ಚಿ ಅಪ್ಪೆ ಪೂರ್ಣದ ತೊಂಡ್ಬೇರು ಪೂರ್ಣವಾದ ಅರಳದ ತೊಂಡ್ಬೇರು ನೀರೆಲ್ಲ ತೊಂಡ್ಬೇರು ದಾಳದೊಂದು ಅರಜಿ ಅಂಡೆ ಅವ್ರ ಪೂರ್ಣ ಮನಸ್ಸಿಗೆ ಒತ್ತೊಂದನಾರು ಅಂಡೆ
ಅಂಚದು ಬಾಡು ಪೂರ ಬಂದು ಅವನದು ಪಟ್ಟಿಗೆ ಒರಿಯೋದು ಮಲ್ಲ ಪಟ್ಟಿ ಹತ್ತು ಎಲ್ಲ ಪಟ್ಟಿ ಸಿಂಪಲ್ ಆದ್ರು ಆ ಒಂಜಿ ಸಿಂಪಲ್ ಬಂಡ ಯಾನು ಏತೋ ತಂತ್ರ ಉಂಟು ಹೋದುಲ್ಲ ಮಾಂತೆಲ್ಲ ಒಂಜೊಂಜಿ ರೀತಿ ಉಳ್ಳೇದು ಆನು ಬೇರೆ ಅಂಚ ಬಂತಿಗೆ ಎಂಕ ಪೋಡಿತ್ತುನೆ ದಾಂಡ ಯಾನು ಕಟ್ನೇಡಿ ಜಾಸ್ತಿ ಮಲ್ಲ ಪಟ್ಟಿ ಬರುವ ಪೋಡಿತ್ತಂಡು ಅವು ದಾಳ ಇಜ್ಜಾಂಡು ದಾಳ ಬಂಡ ರಡ್ಡು ಬ್ರಾಹ್ಮಣರು ಮಾತ್ರ ಬರ್ತಾನೆ ಅಡೇ ಜನ ಬರ್ತಾನೆ ತಾಡ್ಲ ಬೇತ ಏರ್ಲ ಹೊತ್ತಿ ಯಾರು ಅಂಡ ನಿಕ್ಕದ ಆಯನಿಗೆ 10-15 ಜನ ದಾಯಿ ಅಗತ್ಯ ಇಂಜಿನ ಉಂಟು ನಿಕ್ಕ ಈ ಸಾಮಾನು ಕೊರ್ಪರ ಸಾಮಾನು ಏನು ಮನ್ಪ ಆರು ದುಂಬು ಮೂಜು 10 ದಿನಕ್ಕೆ ದುಂಬು ಬತ್ತೇರು 30 ವ್ಯವಸ್ಥೆ ತುಯ್ಯಾರು ದಾನ 6-4 ದಲ ಕನೋಡ ಪತ್ತೋಡ ಅಪ್ಪ 6-3 ಬತ್ತು ಒಂಜೇ ಪಾತ್ರ ಪಂಡ ಯಾನ್ ಇಜ್ಜಾಂಡ್ ಯಾನೊಂಜಿ ನೇಮ ಕಾರ್ಯಗಳು ಪೋದಿತ್ತ ಅಪ್ಪ ಯಾನ್ ಇಜ್ಜಾಂಡ್ ಎನ್ನ ಬಿಡೋದಿಲ್ಲ ಅಮ್ಮ ಮತ್ತಿತ್ತಾರೆ ಓಕೆ ಅನ್ನ ಕೈ ತೊಳೆದ ದಯಾನಂದ ಅನ್ಪುನಾರ್ ಇತ್ತಾರೆ ಗೇರಿಜಿದಾರ ಆರ್ಲೆತ್ತ ಬರ್ತಾನೆ ಬರ್ತಾನೆ ಈ ತೆಡ್ಡು ಜಾಗೆ ನಾನು ಎನ್ನ ಸಾಮಾನು ವರ್ಷ ಪೂರ ಮೂಲೆ ಉಂಟು ಅಲ್ಲಿ ಮೂಲೆ ಉಂಟು ದೇವೇರೆ ಮೂಲೆ ಉಳ್ಳೇರು ದೇವೇರ ವಸ್ತಲ ಮೂಲೆ ಉಂಟು ಯಾನ್ ಮಾತ್ರ ಬರ್ಪಣೆ ಮಾತ್ರ ಅಂಡೇರು ಅಂಕೆ ಎಲ್ಲೇ ಪಟ್ಟು ಗಿಟ್ಟಿಗೆ ಬರುವ ಸಾಮಾನು ಕೊರಿಯರು ಮೂಲೆ ಏನೋ ವಸ್ತ ಮಾಂತಿತ್ತು ಆರು ಎನ್ನ ಎಂಕ ಪಂತನ ಆಡನ್ನ ಜೀವದ ಕೆಲಸ ಮಾತ್ರ ಅರ್ಪ ಹೋಯಾರ ಮಂತನಿ ಜೀವದ ಕೆಲಸ ಅಂತ ಅರ್ಪ ಹೋಯಾರ ದುಮ್ಮನಿ ಬರ್ಪೇರು ಮನದನಿ ಪೋಯರು ಕಾಂಡ ಪೋರು 10 ಪೋಪುನಿಂದ ತೀರ್ಮಾನ ಅಂತ ಇತ್ತಾನೆ ಆರೋಗ್ಯ 30 ದಾದ ಆನು ಗೊತ್ತುಜ್ಜಿ ಪ್ರತಿಷ್ಠೆಗೆ ದುಮ್ಮನಿ ಬತ್ತದಾರು ಮೂಲೆ ಪೂರೈತಾರೆ ಮೂಲೆ ಜೆತ್ತೇರು ಓತಿಜೇರು ಮೂಲೆ ಜೆತ್ತೇರಾರು ಯಾ ಮೂಲೆ ಜೆಪ್ಪಂడి ಎಂಕ ಬೇತಾರೆ ಈ ತಡ್ಡೆ ಜಾಗ ನಾನು ಇಂಚಿನ ಪಡ ಮೂಲೆ ಜೆಪ್ಪಂడి ಜೆತ್ತೇರು ಜೆತ್ತದ ಆನೊಟ್ಟಿಗೆ ನಾಲ್ಕು ಸೋಕಡೆ ಜೆತ್ತೇರು ಗಡ್ಡೆ ನಿದ್ರೆ ಬೋಲ್ಪು ಲಕ್ಕಿದೇರು 4 ಗಂಟೆ 3 ಗಂಟೆ ಲಕ್ಕಿದೇರು ನಿತ್ಯ ಕರ್ಮಗಳು ಅಂತದ್ದು ಅವನ್ನ ಪೂಜಾ ವಿಧಿಗಳು ಪೂರ ಮಾಡ್ತೇರು ಮುಖ ದೇವನ ಪೂಜೆಗಳು ಪೂರ ವ್ಯವಸ್ಥೆ ಇತ್ತಾನೆ ನೆತ್ತ ಉಳ್ಳಾಗಿಡೇ ವ್ಯವಸ್ಥೆ ಇತ್ತಂದು ಮಾತ ಮಂತೇರು ಪ್ರತಿಷ್ಠೆಗಳು ನೆತ್ತ ಬಂಡೇರು ಅಪ್ಪ ಆಡಿಗೆ ಐನ ಉಳ್ಳಾಗಿಡಿ ಪ್ರಾರ್ಥನೆ ಮಾಡ್ಕೊಡು ಬಂಡ್ಯಾರು ಇರೊಂಜಿ ಬತ್ತು ಪ್ರಾರ್ಥನೆ ದುಮ್ಮನೆ ನಿಂಕ್ಲ ಅಲ್ಪ ಪೂಜೆ ಇತ್ತಂದು ಲಾಸ್ಟ್ ಒಂಜಿ ಪೂಜೆ ಮಾಡ್ಕೊಡು ಅಂತಾರೆ ಐನುಳ್ಳಾಯಿ ಬುಕ್ಕ ಅಪ್ಪನ ಎತ್ತು ಉಳ್ಳಾಯಿ ಬರಿಯಾರ ಅಂದು ಅಪ್ಪ ಏನು ಮಂತದೆ ಅದಕ್ಕೆ ಲಾಸ್ಟ್ ಒಂಜಿ ಪೂಜೆ ಇತ್ತಂದು ಒಂದು ಮಂತಾನಿ ಬೋಲ್ಪೋಗು ಅಲ್ಪ ಪ್ರಾರ್ಥನೆ ಲಕ್ಕ ಒಂಜಿ ಪ್ರಾರ್ಥನೆ ಆವಡು ಅಪ್ಪ ಜ್ಯೋತಿಷ್ಯರು ಪಂಡದು ಇತ್ತಾನೆ ನಿಕ್ಲೆ ಪ್ರಾರ್ಥನೆ ಮಾಡ್ಬೋದು ಇದು ಯಾಕೆ ಇತ್ತದಂದು ಅದು ಎನ್ನ ಮನಸ್ಸಿಗೆ ತೋಚಂಡು ಜ್ಯೋತಿಷರದ್ದು ಒಂಜಿ ತಂತ್ರಿ ಬತ್ತು ಪುನಗ ನಮ್ಮೊಂಜಿ ಆಡೊಂಜಿ ಪ್ರಾರ್ಥನೆ ಮಾಡ್ಪಾಗ ಆಡಿ ಬತ್ತದನಗ ಅಂದೇರು ಪ್ರಾರ್ಥನೆ ಒಂಜಿ ಪೂಜೆ ಮಾಡ್ಪೋಡು ಅದಕ್ಕೆ ಆರಕ್ಕೇನು ಇಂಕ ಬುಕ್ಕಲ ಏನು ಆಡು ಅಂಚನೆ ಯೋಗ ಅಪ್ಪನ ಹಿಡಿದು ಇನ್ನು ನನಗೆ ಎಂತ ಅಪ್ಪ ಅಪ್ಪ ಆರಂದ್ರೆ ಮನ್ಪುಲೆ ಸರ್ ಮನ್ಪುಲೆ ತೊಂದರೆ ಆಯ್ತು ಆರು ಏಕಾಲತೆ ಮಂಗಳಾರತಿ ಒಂದು ಪೂಜೆ ಮಾಡ್ತಾರೆ ಪ್ರಾರ್ಥನೆ ಮಾಡ್ತೇವೆ ಆ ಪ್ರಾರ್ಥನೆ ಇಂಕೇ ಬೇಜಾರ ಕಣ್ಣು ಇರ್ಬತ್ತ ದಾಯಪಂಡ ಆರು ಪ್ರಾರ್ಥನೆ ಆರೋಗ್ಯಕ್ಕೆ ಎಂದು ಚೇರು ಸಮಾಜಕ್ಕೆ ಕೇಂದ್ರ ಕುಟುಂಬಕ್ಕೆ ಕೇಂದ್ರ 10 ಸಂವತ್ಸರಗಳ ಕೇಂದ್ರ ಆ ಪ್ರಾರ್ಥನೆನೇ ಇಂಕ ಇಷ್ಟ ಆಡು ಅದಕ್ಕೆ ಯಾನೆ ಬಂದು ದೇವರ ಲಕ್ಕವನ್ನ ಅದೊಂದು ವಿಧಿ ಪ್ರಕಾರ ಬಲ್ಲೆ ಅಂಡ್ ದೀಪ ಇನ್ನೊಬ್ಬರ ಪತ್ತೊಂದು ವಿಧಿ ಪ್ರಕಾರ ಬಲ್ಲೆ ಮೂಜಿ ಸುತ್ತು ಬಲ್ಲೆ ಅಂತ ಪಂಡ್ಯಾರ ಅವ ಇಂಕ ಒಂಜಿ ಸುತ್ತೊಂದು ಇತ್ತಾನೆ ಆರೇ ಪನ್ನೆರಡು ಆರ್ನ ಮನಸ್ಸ ಮಾರ್ಗದರ್ಶನ ರೀತಿಯೇ ಅನುಪೋತೆ ಅದನ್ನು ಮೂಜಿ ಸುತ್ತ ಆ ಮೂಜಿ ಸುತ್ತು ಬಣ್ಣ ರಡ್ನೆ ಸುತ್ತ ಮೂಜಿನ ಸುತ್ತ ಕಣ್ಣಿ ಭಾಗದ ಬಣ್ಣಗನೆ ಶರೀರ ವ್ಯತ್ಯಾಸ ಅಂಡ್ ವ್ಯತ್ಯಾಸ ಅಲಾದ ಬರ್ತಂಡೆ ಅದಕ್ಕೆ ಮೂಲ ಬರ್ತದೆ ಮೂಲ ಆ ರೀತಿಯೇ ಉಲಾಯಿಪೋದು ಪ್ರತಿಷ್ಠೆ ಆಗ್ತದೆ ಅಪ್ಪ ಇಂಚ ಎನ್ನು ತರುಂದು ಗೊತ್ತಿಜ್ಜಾಂಡು ಇಂಕ ಯಾನ ಆ ಕಲ್ಪನೆ ಯಾನಲ್ಲ ಇಜ್ಜಾಂಡು ಅಂಚಿನ ವಿಷಯ ನಡಪು ಎಂಕ ಇಜ್ಜಾಂಡು ನನ್ನ ದರ್ಶನ ಕಾರ್ಯ ಅದೇ ಉಲಾಯಿಪೋಕತಾನೆ ಅಪ್ಪೇನೆ ಎಂಚ ತರ ಒಂದು ಕೈ ಇಟ್ಟದು ಇದು ಅಪ್ಪನಿಗೆ ದರ್ಶನ ಅದೇ ಉಲಾಯಿಪೋಕತಾನೆ ಅಪ್ಪ ಅವು ಅಪ್ಪನ ಭಾಗ್ಯ ಪ್ರತಿಷ್ಠೆ ಎಲ್ಲ ಆತಂಡು ದರ್ಶನ ಅಪ್ಪನ ಪ್ರತಿಷ್ಠೆ ಆತಂಡು ಆ ರೀತಿ ಪೂಪನ ಆ ರೀತಿಯೇ ಪ್ರತಿಷ್ಠೆಗಳು ಆತಂಡು ಅಪ್ಪ ಆರು ಪೂಪನ ಇತ್ತಂಡು ಜೀವರೇಶ ಪೂಪನ ಆರು ಇನ್ನೇನು ತೂದು ಅಂಡೇರು ಯಾನ ಬುಕ್ಕ ಅದೇ ಪೋಪ ಅಂಡೇರು ಅನ್ನ ಮನಸ್ಸು ಮಂತೆ ಪೋಪ ಅಂಡೇರು ಪೂರ್ತಿ ಆಯುಕ್ಕಾನೆ ಅವು ಇಂಕ ಬುಕ್ಕಲೇ ಇಟ್ಟ ನನ್ನ ಮನಸ್ಸಿಗೆ ಎಡ್ಡೆ ಹೋಗ್ತಾನೆ ಅಂಚಿನ ವಿಷಯ ಬರ್ತಾನ 6 ಅಂಡೇರು ನೆತ್ತ ವಿಷಯ ಒಂಜಿ ಪಾತಾರ ಉಂಡು ಪನಿಯರ ಉಂಡು 10 ಸಂವತ್ಸರ ತೆರಿಪಾಯರ ಉಂಡು ಅಂಡೇರು ಅವು ಅಂಡ ಅಂಚ ಇಕ್ಲ ಪ್ರತಿಷ್ಠೆ ಅಂಡ್ ಪೂಜಾ ವಿಧಿಗಳು ಮಧ್ಯಾಹ್ನ ಇಂಕ್ಲ ಪೂಜಾ ವಿಧಿಗಳು ಇತ್ತಾನೆ ಪೂಜೆನ ಸಮೇತ ಇಂಕ್ಲ ಮಂತ 6 ಮಂತನ ಇತ್ತು 6 ಬತ್ತು ಅಂಡೇರು ಪೂಜಾ ವಿಧಿಗಳು ಪೂರ ಇಂಕ್ಲ ಒಂಜಿ ಅಲ್ಪ ಅಂತ ಒಂಜಿ ಜ್ಞಾನ ಮಾಡ್ಕೊಳ್ಳೋದಕ್ಕೆ ಅಂಡೇರು ಒಂಜಿ ಭಾಗ್ಯ ಜ್ಞಾನ ಮಾಡ್ಕೊಳ್ಳೋ ಮನ್ಪುಲ ನಾನು ಇರೋ ನಾವು ತೋರ್ಚ ಅಂಡ ಇಂಕ ಈ ರಾಜ್ಯ ಪನೋಡು ವರ್ವಂಡ ಈ ದಾನ ಪನೋಡು ಸೀರೆ ಪೂರ ಬುಡ್ದು ವರ್ಪಾಯನು ಅಂತಲ್ಲ ಬಂಡ ಪ್ರತಿಷ್ಠೆ ಬುಕ್ಕ ಎಂಕಲ ಪೂರ ವಿದ್ಯೆ 500 ಬುಕ್ಕ ಅಲ್ಪ ಬರ್ತದ ಅರ್ಧ ಗಂಟೆ ಪೂಜೆ ಕುಳಿತೇರು ಧ್ಯಾನ ಕುಳಿತಿತ್ತೇರು ರಡ್ಡು ಬ್ರಾಹ್ಮಣರ್ಲ ರಡ್ಡು ಜನ ಧ್ಯಾನ ಕುಳಿತಿತ್ತೇರು ಆರಿಗೆ ಮನಸ್ಸಿಗೆ ಇಂಚಿನ ಪನುಡು ಸಂತೋಷದ ಪನುಡು ದಂಡ ಆರೋಣ ಯಾನು ಪ್ರತಿ ಜಾಗೆ ಪ್ರತಿನಿತ್ಯ ಪ್ರತಿಷ್ಠೆ ಬರಪೋತೆ ಅಂಡ್ ವಿಭಿನ್ನವಾಯಿನ ಅಂಚಿನ ಪ್ರತಿಷ್ಠೆಗಳು ಕಾರ್ಯಗಳು ಮುಳು ನಡ್ತಾನೆ ಅಪ್ಪ ಅವು ಐಟದಲ್ಲ ದಾಂಡ ಹಸುರಕ್ಕೆ ಎರಡು ಪ್ರತಿಷ್ಠೆ ಹಾಪನಲ್ಲ ಬುಕ್ಕಂದ ಪ್ರತಿಷ್ಠೆ ವ್ಯತ್ಯಾಸಗಳು ಅಂಡ್ ಹಸುರಕ್ಕೆ ಹಿಡಿಪಿನ ಆತ ಅಶುದ್ಧಗಳು ಇರ್ತೀರಿ ನೂಲು ಅಂಚ ಆಗ್ತದೆ
ಮೂಲ ದೇವಸ್ಥಾನೇ ಪ್ರತಿಷ್ಠೆಲಕ್ಕಾണ് എനിക്കൊന്ന് ಅಪ್ಪ ಒಂಜಿ ಆತೇಟ ಮನಸ್ಸು ಐದು ಪತ್ತಿ ಅಂತ ನೋಡಿಟ್ಟು ಮೂಲ ಪಂಡೇರ ದೇವಕ್ರಿಯೇಟ್ ಮೂಲು ಅಶುದ್ಧ ಕಾರ್ಯಗಳೆಲ್ಲ ಪಾರಜ್ಜಿ ಕೋಳಿ ಮೀನು ತಿಂದದ ಇನ್ನೊಳ್ಳೆ ಪಾರಜ್ಜಿ ಕ್ರಮ ಪ್ರಕಾರನೇ ದೇವಸ್ಥಾನ ದಾನ ಮುರಣಿದ ಪ್ರಶ್ನೆ ಬರ್ತಂಡ್ರಿ ಇತ್ತನ ಕಾಲಾನುಸಾರ ಬಂಡಂಗ ದೇವಸ್ಥಾನ ಆದ ಕಾರ್ಯಕ್ರಮ ನಡಪಾರ ಸಾಧ್ಯತೆ ಉಂಟು ನಾನು ಇತ್ತ ಅಂಚೆ ನಡ್ತೊಂದುಂಡಿತ್ತೆ ನವರಾತ್ರಿ 10 ದಿನ 9 ದಿನ ನವರಾತ್ರಿ ಪೂಜೆ ಎಲ್ಲ ಮಧ್ಯಾಹ್ನ ರಾತ್ರಿ ಅಲ್ಲ ರಾತ್ರಿಗೆ 10ನೇ ದಿನ ತನಕ ಗ್ರಂಥ ಪೂಜೆ ಎಲ್ಲ ನಡ್ತೊಂದು ನೋಡ್ಪ ಅವೇ ರೀತಿ ನಡ್ತೊಂದು ಎಂಕ ತಪ್ಪದನ್ನೇ ಇಜ್ಜ ಎನ್ನ ಅಜ್ಜರ್ನ ವಾ ಕನಸಿತ್ತು ನಾವು ಇನ್ನಿ ನನಸ ಉಂಟು ನನ್ನ ಆರೋಪ ಅವೇ ರೀತಿ ಆ ಕನಸು ಇತ್ತನೆ ಆ ಕನಸನ್ನು ಅವೇ ಪ್ರಕಾರ ನಡಪ ಅಂದಲ್ಲ ಎಂಕ ಕಷ್ಟ ಅಂದ ಆತನ್ನೇ ಇಜ್ಜ ಮನಸ್ಸಿಗೆ ಬೇಜಾರಾದ ಕಷ್ಟ ಅಪ್ಪೇನು ಆ ಎದುರು ಉಂಟಾದೆ ಪ್ರತಿ ಕಾರ್ಯಗಳೇ ನಡಪ ಅಂದಲ್ಲ ಪ್ರತಿ ಕಾರ್ಯ ಪೂಜೆ ಕಾರ್ಯಗಳು ಅಂತವಲ್ಲ ಆನಿ ನಡ್ನ ತುಳಸಿ ಕಟ್ ಇನಿಕ್ಲ ತುಳಸಿ ಬೆಳಗೊಂದೇ ಉಂಟು ಬೆಳಗ್ಗೆ ಒಂಜಿ ಪಾತ್ರೆಗೆ ಅಂತೆ ಒಂಜಿ ಇಲ್ಲದೆ ಎದುರು ಒಂಜಿ ದೇವಸ್ಥಾನದರು ಒಂಜಿ ತುಳಸಿ ಕಟ್ಟೆ ಪೊರ್ಲುಡು ಮಿತ್ತು ದಂಡ ಅವು ಆ ರೀತಿಯಾದ ಬೆಳಗದ ಸಂಕೇತ ಅವೇ ತುಳಸಿ ಕಟ್ಟೆ ಆರ್ನ ಕಟ್ಟೆ ಆರ್ನ ಪಂಡದೆ ಇರ್ಯಕ್ಲ ಮಾಂತಲ ನಂಜನ ತುಳಸಿ ಒಂದು ಬೇತೆ ಸಿಮೆಂಟೆಡ್ ಕಟ್ಟನ ಕಲ್ಲಿಡು ವಾಸ್ತು ಶಿಲ್ಪಿ ಪ್ರಕಾರ ಶಿಲ್ಪಿ ಕೂರ್ನಂಚಿನ ಆಯಾಡು ಕಟ್ಟತಾನೆ ಕಲ್ಲಡೆ ಕಟ್ಟಣಂಚಿನ ವಿಷಯ ಇಂದು ಪೂರ ಶಿಲ್ಪಿನ ಛಾಯಿಂಗಳ ಸಸಿದಾರ ಪುನಃ ಶಿಲ್ಪಿ ಆಂಡ್ ಆರನ ಮುಖಾಂತರ ಪಯ್ಯನ್ನೂರು ಕೋಡು ಒಂದು ಕಟ್ಟಣಂಚಿನ ಆಯ ಪ್ರಕಾರ ಒಂಜಿ ಚೂರು ಏನ ವ್ಯತ್ಯಾಸ ಅಂತೀಜಿ ಇದು ಪ್ರಕಾರ ಕಟ್ಟೊಂದು ದೇವಸ್ಥಾನ ಇಂದುಲ ಯಾಂತೂನಾಗ ಆಯ್ತು ಸಾಧಾರಣ ರೀಸೆಂಟ್ ಆದ ಆಯ್ನೆ ಮಂಡಾರು ಪಂಪುನ ನಡೀತೆ ಮಾತೆಗಳ ಟೈಲ್ಸ್ ಅವನು ಮುಳು ದಾಲ ಜ ಮಾಡಲ ಟ್ಯಾರಿಸ್ ಇಪ್ಪುಂಡು ದುಂಬುದವೇ ಸ್ಟೈಲ್ ಕಾಬೂದಾರ್ದೇ ಅಂತದೆ ಆಯ ಕೋಲನ ಅಂಗುಲನ ಊಲ ವ್ಯತ್ಯಾಸ ಅವನಿಗೆ ಭಾಗ್ಯ ತಿಕ್ಕನೆ ಒಂದು ವರ್ಷದ ಮಣಪುಣಂಚಿನ ಭಾಗ್ಯ ತಿಕ್ಕನೋ ಬೇತೆ ಆತನ 1000 ಸಲ ಶಿಲ್ಪಿ ಹಾಕ್ಲಿ ಮುರಳೆ ಪಡಾತು ಇದು ದಾಳ ಮಣಪ ಅಂದೆ ಖಾಲಿ ಒಂಜಿರಾಡ ಯಾನು ಫೋನುಡು ಆಡ ಗಣಪಾಠ ಆಯ್ತ ದಾರಂದದ ಆಯಲ ಪ್ರತಿ ಒಂಜಿ ಜಾಗಿ ಮುಳ ಆಯ ಉಂಟು ಕಿಟಿಕಿ ಬಾಕ್ಲಿಗೆ ದಾರಂದಾಗ ಮಾಡಿಗೆ ಪ್ರತಿ ಒಂಜಕ್ಲ ಮುಳ ಆಯ ಉಂಟು ಈ ಮುಟ್ಟೆಲಿಗೆ ಆಯ ಕೊಡ್ತೇವೆ ತುಳಸಿ ಕಟ್ಟೆ ಇತ್ತು ದೂರ ಒಂದನಾಗ ಆಯ್ತು ಸುತ್ತು ಗೋಪುರ ಆಯ ಕೊಡ್ತೇವೆ ಆಯ ಅಂಗನ ಮಾತ ಆಯ ಕೊಡ್ದೇ ಅಂತದನೆ ಅಪ್ಪ ನಾಲ್ಕು ನನ್ನ ಕೆಲವು ವಿಷಯ ಸುತ್ತು ನನ್ನ ಮಣ್ಣು ಪಾಡ್ತಿ ಜಿಂಜಾರ ಅಂತ അതിന് പൂര ആട്ട കേന്ദ്രം ಅಂತಂದಲ್ಲ ಮುಲ್ಪ ಶಿಲ್ಪಿಡಕ್ಕೇನು ಶಿಲ್ಪಿ ಜ್ಯೋತಿಷ್ಯರು ಓಕೆ ವೈದಿಕರು ಇಂಕ ಆತರ ಆತ್ಮೀಯರಾತುಳ್ಳೇರು ಪ್ರತಿ ಸಲ ಸಂಭಾಷಣೆ ಫೋನ್ ಮಣಪನಾಗಲ್ಲ ಎಂಚಿನ ಆವಡು ಈ ಫೋನ್ ಏನು ಫೋನ್ ಕಡೆ ಪುಡುಪೆ ಅಂತ ಮಣಪನ ಪಾತ್ರ ಮಾಡ್ಪೇರು ಏನ ಕೆಲಸ ಗೂಗಲ್ ಪೇ ಮಾಡ್ಪೇ ಇದನ್ನ ಬೋರ್ಚಿಲ್ಲ ಮಾಡ್ಪೇರ ಚವಂತ ಎಲ್ಲಿ ವಿಷಯ ಬೋರ್ಚಿನ್ ದಾಂಡ ಇಂಕ್ಲ ಆತ್ಮೀಯ ಆತ ನಮ್ಮ ಸಮಾಜ ಏತಿ ಎಡ್ಡೆ ಇಲ್ಲ ಆತೆ ಸಮಾಜ ನಮ್ಮೊಟ್ಟಿಗೆ ನಮ್ಮ ಕೈ ಬಿಡ್ಪೋಚಿ ಪ್ರತಿ ನನಗೆ ಯಾನ ಆ ರೀತಿಯೇ ಪೋಂದಿಲ್ಲ ಅವ ಏನೋ ಸಮಾಜ ಪತ್ತೊಂದು ಏನ ಪ್ರತಿ ಸಲ ಸಂಶಯ ಬತ್ತನೊಟ್ಟಿಗೆ ಏನಕ್ಕೆ ಏನಬೆ ಅದು ನನ್ನ ಕಟ್ಟಣ ಮೇಸನ ಕ್ಲಾಡ್ ಮಾತಾರಲ್ಲ ಸಂಶಯ ಇತ್ತು ನಂಗೆ ಎತ್ತಕ್ಕೇನಾಯ್ತೇವೆ ಏನಾಗಲಿತ್ತು ಸರಂಜ ಮಣ್ಪೋಲೆ ಇದಕ್ಕೆ ಏನಾಯ್ತು ಅಪ್ಪ ಅವ್ರ ಲೆಕ್ಕಾಚಾರ ಪಾಡ್ದು ಪಣೋಯ್ತಾರೆ ಅಪ್ಪಗನ ಮಣ್ಪೋಚಿನ ಮನೋದಿಜ್ಜಾಂಡು ಆ ಪುಸ್ತಕನ ತೂದು ಆಯ ಲೆಕ್ಕಾಚಾರ ಮಂತದು ಈತ ದೂರ ಈತ ಕೋಲ ಅಂಗುಳನ್ನು ಪಂಡದು ಮಂತೋದಿತ್ತೇರು ಇಂಕ ಅವೇ ರೀತಿ ಮಂತ ಒಂದು ಚೂರು ವ್ಯತ್ಯಾಸ ಅಂದ ಬುಕ್ಕ ಏನು ಕಟ್ಟಣ ಮೇಸಲ ಅಂತಾನೆ ಏನು ಕೈ ತೂದೆ ಮಂತದನ್ನ ಏನ್ ಜ್ಯೋತಿಷ ನಾಲ್ಗೆ ಅಂತ ಕೈ ತೂತ ರಾಶಿ ಬಾಡ್ದು ಅಪ್ಪಗ ಒಂಜಿ ಕೈ ಬರ್ತಾನೆ ಆರಿಗೆ ತಾಂಬೂಲ ಪ್ರಕಾರ ಕೊರ್ದೆ ಏನು ಕಟ್ಟಾದನೆ ಆಯ್ತು ದಾಲ ಒಂಜಿ ಚೂರು ವ್ಯತ್ಯಾಸ ಆತಿಜ್ಜಿ ಇದು ಇಂಕವು ದಾಂಡ ತುಳಸಿ ಕಟ್ಟೆ ಬೆಳಗಿನ ಲೆಕ್ಕ ಬೆಳಗದು ನಾವು ವಿಶ್ವಾಸ ಇಂಕು ಉಂಟು ನಾವು ಅಂಚನೆ ಸಮಾಜದ ಮಾಂತಲ ಮೂಲಕ ಕಷ್ಟಕಾಲಗಳು ಬರೋದಿಲ್ಲ ಕಷ್ಟಗಳು ಪ್ರಾರ್ಥನಾ ಆಯ್ತಾರ ಮದ್ಮೆಗೆ ಬಾಳ ಸಂತಾನವಾಗಿ ಓಕೆ ಇಲ್ಲೇ ಕಟ್ಟ್ಯಾರ ಮಾತಕ್ಲ ಬರೋದಿಲ್ಲ ಉದ್ಯೋಗ ಬರೋದಿಲ್ಲ ಮಾತಗಳ ಮೂಲಕ ಪ್ರಾರ್ಥನೆ ಮಾತ್ರ ಪ್ರಸಾದಕ್ಕೆ ಬರೋದಿಲ್ಲ ಮಾತಲ ಯಶಸ್ಸಲ್ಲಿ ಆತೇರು